ನಮಸ್ಕಾರ. ತುಳುತುಡಾರ ತುಳುಟು ಪಾತೆರ್ಗ ಈ ಒಂಜಿ ಪಾತೆರಕತೆಕ್ ಮಾತೆರ್ಲ ಮೋಕೆಡೆ ಎದ್ಕೊನ್ವೆ ಮಾತೆರ್ಗ್ಲ ಎಡ್ಡೆಪೆನು ಬೈಕೊಂದು ಈ ದಿನತ್ತ ಎಂಕ್ಲನ ಪಾತೆರಕತೆ ಇಟ್ಟು ಎಂಕ್ಲೊಟ್ಟಿಗೆ ಮಲ್ಲ ಬಿನ್ನೆರಾದುಲ್ಲೆರ್ ಜೆ ತಿಮ್ಮಪ್ಪ ಪೂಜಾರಿ ಮೇರೆಗ್ಲ ಯಾನು ಮೋಕೆಡೆ ಎದ್ಕೊಲ್ಲೆ. ತಿಮ್ಮಪ್ಪಣ್ಣ ನಮಸ್ತೆ. ಇಂದು ಎಂಕಲ್ನ ತುಳುತುಡಾರದ ಈ ಒಂಜಿ ತುಳುವರ ರೀತಿ ರಿವಾಜುಲು ಈ ವಿಚಾರಗ್ ಸೇರಿದನ ರಡ್ಡನೇ ಯಜ್ಞದ ಪಾತ್ರಕತೆ ಎಂದು ಮುರಾಣಿದ ಅಂಕಲ್ನ ಸುರುತ ಯಜ್ಞದ ಪಾತ್ರಕತೆ ಇಟ್ಲ ತುಳುವೇರ್ನ ರೀತಿ ರಿವಾಜುಲು ದಾನೆ ಪಣಪಣ ವಿಚಾರಡ್ ತಿಮ್ಮಪ್ಪಣ್ಣೆ ಬಾರಿ ಶೋಕದ ಪೊಲಬು ಕೊರ್ತೀರು. ತುಳುವೇರ್ನ ದುಮ್ಮದ ಕಾಲಡ್ ವಾ ವಿಷಯಕ್ಕೆ ಇಂಚಿಂಚಿನ ಅಕಲ್ನ ಜನ ಕಟ್ಟಲೆಲ್ಲ ದಾದಾಯ್ತಂಡು ರೀತಿ ರಿವಾಜುಲು ದಾಯ್ದಾಯ್ತಂದು ತಿಮ್ಮಪ್ಪಣ್ಣೆ ಈ ವಿಚಾರಗ್ ನಿಖಿಲೆಗ್ ಮೊಡಂಡ ನಿಖಿಲೆಗ್ ಒಂಜಿ ತಿರುಪವನ ಒಂದು ತುಳುವೇರ್ನ ರೀತಿ ರಿವಾಜುಲು ಪನ್ಪುನ ಒಂಜಿ ಬೂಕ್ನೇ ಒಂಜಿ ಬಿಡುಗಡೆ ಮಂತಿದ್ದಾರೆ. ಭಾರಿ ಪೊರ್ಲುದ ಬೂಕ್ ಒಂದು ಇಡೀ ತುಳುನಾಡು ತುಳುವೇರ್ನ ತುಳು ದಕ್ಲು ಕಲಸುಂತಂಚಿನ ಬೊಕ್ಕ ಅಕ್ಲು ಜನ ಅಕಲ್ನ ಒಂದು ಮಾತಾ ಮಾತಾ ವಿಚಾರಗಳ ಮದುವೆ ಬತ್ತನ ಮರಣ ಮುಟ್ಟಲ್ಲ, ಪುಟ್ಟುಡ್ದು ಸಾವು ಮುಟ್ಟ, ಪುಟ್ಟುಡ್ದು ಸಾವು ಮುಟ್ಟಲ ಎಂಚೆಂಚಿನ ರೀತಿ ರಿವಾಜುಲು ಇತ್ತು ಆ ವಿಚಾರನ ಮಾತ ಈ ಬೂಕುಡು ಬರೀತೀರು. ಒಂದು ತಿಮ್ಮಪ್ಪ ಪೂಜಾರ್ಲನ ಪುಸ್ತಕ. ತಿಮ್ಮಪ್ಪ ಪೂಜಾರ್ಲನ ವಿಷಯಡ್ ಪನ್ನೊಂದು ಪಂಡ ಯಾನು ಎಂಗ್ಲ ಸುರುತ ಯಜ್ಞದ ಪಾತ್ರಕತೆ ಇಟ್ಲ ಪಂತೆ ಸುಮಾರು ಅಂಚಿನ ಸುಮಾರು ವರ್ಷದಿಂಚ ಈ ಒಂಜಿ ತುಳುಕಾದ ಬೆನ್ನೊಂದುಪ್ಪನಾರು ಅವರು ಬೇತೆ ಬೇತೆ ತುಳು ಕೂಟಡು ತುಳು ಸಂಘಟನೆ ನಾರಾಯಣ ಗುರು ಸಂಘ ಮುಗೇರುಪ್ಪು ತುಳು ಕೂಟಪ್ಪು ಜನ ಕೊರಲ್ ಇಷ್ಟೇರು ಇಂಚಿತನ ಮಾತ ಸಂಘಟನೆ ಇಡ್ಲಾರು ಇತ್ತನಾರು. ಬೊಕ್ಕ ಅರ್ನ ಬೂಕುಲ್ಲ ಸುಮಾರು ಬೂಕುಲ್ನಾರು ನಾಟಕ ಒಪ್ಪು ಅತ್ತಂಡ ತುಳುತ ಜನಪದ ವಿಚಾರಲೊಪ್ಪು ಅಥವಾ ನಮ್ಮ ನಂಬಿಕೆ ಒಪ್ಪು ಇಂಚಿನ ಬಗ್ಗೆ ಮಾತ ಬರೆತನಾರು. ಕೂಕುಲು ಪನ್ಪನ ಅರ್ನ ಕವಿತೆಲ್ನ ಗುಂಚೆಲು ಸಾರತ್ತವರ ಸಂಪತ್ತ ನಾಲೇಟು ಬಿಡುಗಡೆ ಇಂಚಿತನ ಬುಕ್ಕ ಹಿಡಿದಕ್ಕ ಗಾದೆಲೆಡು ಅಡೆಂಗಿದಿ ಕತೆಕ್ಕಲು. ನಮ್ಮ ಪ್ರತಿ ಗಾದೆಲೆಡ್ಲ ಒಂಜಿ ಕತೆ ಉಂಟಿಗೆ ಐತ ಬಗ್ಗೆ ಎಲ್ಲ ಆರು 1900 ಸಂಪತ್ತೇನು ಮಾಡಿ ಒಂಜಿ ಬೂಕು ಬರೀತೀರು. ಬೊಕ್ಕ ಕರಿಯಮಣಿಯೇ ಸಾಕ್ಷಿ ಪನ್ಪನ ನಾಟಕ, ಬಡವರಾದ ಬದುಕೊಡ ಪನ್ಪಿನ ನಾಟಕ, ಬೊಕ್ಕ ಬದಿತ್ತ ಬಿದಿ ಬುದ್ಧಿ ಅಂತೇರು, ಬಲಿ ಕೊರ್ಪಿ ಕುರಿ, ಬದುಕುಂಜಿ ರೈಲು ಬಂಡಿ ಇಂದು ಮಾತಾರ್ನ ನಾಟಕಲು ಬಾರಿ ಪುಗಾರ್ತದ ನಾಟಕಲು. ಬೊಕ್ಕ ಅಮೃತವಾಣಿ ಪನ್ಪನ ಆರ್ನ ಕಾದಂಬರಿ, ಅಮರ್ ಬುಳ್ಳಿಲ್ ಪನ್ಪನ ಗೀತಾರೂಪಕ, ಅಮರ್ ಬುಳ್ಳಿಲ್ ಅವು ಕೋಟಿ ಚೆನ್ನೈರ್ನ ಬಗ್ಗೆ ಪುನಃ ಚೇತನ ಒಂಜಿ ಗೀತಾರೂಪಕ. ಬೊಕ್ಕ ಮ್ಯಾಕ್ಬೆತ್ ಬೊಕ್ಕ ಜೂಲಿಯಸ್ ಸೀಸರ್ ಅಡೆ ಜಗತ್ತದ ನಾಟಕ ರಂಗಡೆ ಬಾರಿ ಪುದರ್ಪಡೆಯ ನಾಟಕ ಐನ ತುಳುಕು ಅನುವಾದ ಮಂತಿದ್ದಾರೆ, ತುಳುಕ್ ಅನುವಾದ ಮಂತಿದ್ದಾರೆ ತಿಮ್ಮಪ್ಪ ಪೂಜಾರ್ಲು. ಅಂಚನೆ ಕೋಟಿ ಚೆನ್ನಯ್ಯ ನಾಟಕ, ಧರ್ಮರಾಜ್ಯದ ದೊರೆಕುಲು ಅಂಚಿನ ಮಾತ ಕೃತಿ ಅರ್ನ ಬತ್ತಂದ್ರೆ ಇನಿ ಯಾರು ನಮ್ಮೊಟ್ಟಿಗೆ ತುಳುವೇರ್ನ ರೀತಿ ರಿವಾಜಲು ಬಾರಿ ಅನುಭವದ ನೆಲೆಟ್ಟು ಬೊಕ್ಕ ಅಂಚನೆ ಆರು ಅರನೇಡ್ದಲ ಹಿರಿಯ ಕ್ಲೇನು ನಾಡ್ದು ಪೋದು ಪಾತೆರ್ದು ತುಳುವೇರ್ನ ರೀತಿ ರಿವಾಜಲು ಇಂಚಿನ ಮತ್ತ ಏನೊಂದು ಮತ್ತ ಈ ಬೂಕುಡು ಒಂದು ಮಂತಿರ್ ಮಂತು ಕೊಡ್ತೀರ ನಮಕ್. ಇನ್ನು ಎಂಕ್ಲು ರಡ್ಡನೇ ಹೆಗ್ಗಡೆ ಪಾತೆರ್ನಾಗ ಎಂಕ್ಲು ಮುರಣಿದ ಸುರುತ ಹೆಗ್ಗಡೆ ಪಾತೆರ್ನಾಗ ಸುಮಾರು ವಿಚಾರ ನಮ್ಮ ಪಾತೆರ್ದಿತ್ತ. ಒಂಜಿ ಬಯಕೆದ ಅಲ್ಪಡ್ದು ಮುರಣಿ ನಮ್ಮ ಸುರುಮಂತಿತ್ತ ಅಲ್ಪಡು ಸುರುದು ಬಯಕೆದ ಕರ ಕರಮಲದಾದ ಬೊಕ್ಕ ತೊಟ್ಟಿಲು ಪಾಡಿನ ಕರಮಲದಾನ ಪುದಾರ್ ದೀಪನ ಹೆಚ್ಚಿನ ಕೆರಮ ಇಂಚ ಮಾತ ಪಾತೆರ್ದ ತಿಮ್ಮಪ್ಪಣ್ಣ. ಇತ್ತೆ ನಮ್ಮ ಇತ್ತೆ ಪಿರ ಮುರಣಿ ಹಿಡಿದೆ ಎಂದು ದುಂಬುಕೊನು ದಾಂಡ ಕಜಂಬುದ ಮದಿಮೆ ಎಂದು. ಕಜಂಬುದ ಮದಿಮೆ ಮಂಡದ ಆದವು ಕಜಂಬು ಮದಿಮೆ ಬಂದಾಗ ಈ ಬಾಲೆ ಪುಟ್ಟುದು ಸಾಧಾರಣ 7 ವರ್ಷ 7 ವರ್ಷ ಆಯ್ನಾಗ ಐಕೊಂಜಿ ಕಜಂಬು ಮದಿಮೆ ಮಾಡ್ಕೊಂಡು ಕ್ರಮ ಇತ್ತು. ಕಜಂಬು ಮದಿಮೆ ಪಣ್ಣಾಗ ಅಡಿಮಿ ಬಾಲದ ಕುಜಲ್ ದೆತ್ತುಂಡಲ್ಲ ಆಣಿ ಮುಟ್ಟ ಐಕ್ ಬಾಲ್ ತಾಗ ಎರೆಜ್ಜಿ, ಬಾಲ್ ತಾಗ ಎರೆಜ್ಜಿ ಈ ಕುಜಲ್ದು ಮಾತ್ರ ದೆಪ್ಪು ಕತ್ತೆರ್ ದೆಪ್ಪೋಡು ಐಕ್ ಬಾಲ್ ಓಡೆಲ್ಲ ತಾಗ ಎರೆಜ್ಜಿ. ಅಂಚೆ ಈ ಕಜಂಬು ಮದಿಮೆ ದಾನಿ ಮಡ್ಡೆಲು ಇಲ್ಲಡೆ ಬರ್ತದೆ ಆ ಬಾಲದ ಕುಜಲ್ ದೆತ್ತದೆ ಆಣಿ ಸುರೂಕಾದ ಬಾಲ್ ದೀಪಿನ ಕ್ರಮ ಆಣಿ ಮುಟ್ಟ ಬಾಲ್ ತಾಗ ಎರೆಜ್ಜಿ. ಅಂಚ ಬಾಲ್ ಕುಜಲ್ ದೆಪ್ಪದು ಮೈದಕ್ಕ ಮೀಪಾದು ಐದಕ್ಕ ಆಣಿ ಬಾಲೆಗೆ ಕೆಬಿ ಕುತ್ತನು ಈ ಕ್ರಮ ಇತ್ತು. ಆನಿ ಕೆಬಿ ಕುತ್ತಾರೆ, ಕೆಬಿ ಕುತ್ತ ಇಲ್ಲಡಾದಿನ ಇಲ್ಲೇ ಮಟ್ಟದ ಒಂಜಿ ಲೇಸು ಲೇಸವು ಒಂಜಿ ಕಜ ಮದುವೆ ಮಂಡ ಅವ್ನು ಸಾಧಾರಣ ಅರ್ಧ ಮದುವೆನೇ ಪನ್ನಲಿ, ಅರ್ಧ ಮದುವೆದ ಲೆಕ್ಕನೆ ಪನ್ನಗ ಬಾಲೆಗೆ ಮಲ್ಪನ ಡ್ರೆಸ್ ಪೂರ ಮದುವೆ ಲೆಕ್ಕನೆ. ಅಂಚ ಈ ಕುಜಲ್ ದೆಪ್ಪದ ಅದು ಮೀಪಾದು ಐದಕ್ಕ ಈ ಆಚಾರ್ಯಡ ದುಂಬೆ ಪನ್ಪ ನಮ್ಮ ಇಂಚಿನ ಕಜಂಬುಡು ಅಂಚ ಬಾಲೆಗೆ ಒಂಜಿ ಕೆಬಿ ಕುತ್ತಾರೆ ಬರೋಡು ಬರೋಡು ಬೊಕ್ಕ ಟಿಕ್ಕಿನ ಒಂಜಿ ಆರ್ಡೆ ಮಲ್ತ ಕನವಡು ಟಿಕ್ಕಿ ಒಂದು ಎಲ್ಲಿ ಒಂದು ಟಿಕ್ಕಿ ಬಂಗಾರದ ಅವೇನು ಕಾಂತದ್ದು ಆ ಕುಜ ಮೀಪಾದ ಬತ್ತಿನ ಬಾಲೆನು ಕುಲ್ಲಾದು ತುಳಸಿ ಕಟ್ಟೆ ಕುಲ್ಲಾವೆ ಈ ಕುಜಲ್ ದೆಪ್ಪುನಾಗಲ ಮುಲ್ಪ ದೇವರ ದಿಯರನ್ನು ಕುಜಲ್ ದೆಪ್ಪುನ ದುಂಬು ಕುಜಲ್ ದೆಪ್ಪುನ ದುಂಬು ದೇವರ ದಿಯರನ್ನು ಮಡಲೆ ಮಡ್ಡೆಲೆ ಬರ್ತದೆ ಒಂಜಿ ದೇವರ ದಿಯರನ್ನು ದೇವರ ದೀದ ಅಲ್ಪ ಪ್ರಾರ್ಥನೆ ಮಾಡ್ತದೆ ಐದು ಬಕ್ಕಾಯಿ ಕುಜಲ್ ದೆಪ್ಪ ಶುರು ಮಾಡ್ತದೆ. ಕುಜಲ್ ದೆತ್ತಿನ ಸುರುತ ಕುಜಲ್ನ ದೇವರಿಗೆ ಅರ್ಪಣೆ ಮಾಡ್ತದೆ ಐದು ಬಕ್ಕ ದೆಪ್ಪು ಅಂಚಿನ ಟಿಕ್ಕಿ ಕುತ್ತನಾಗಲ್ಲ ಅಲ್ಪ ಗಣಪತಿ ದಿಯರಂಡು ಒಂದು ದೇವರ ದಿಯರಂಡು ದೇವೇರ್ ದೀದಾದ್ ಐದು ಬೊಕ್ಕ ಟಿಕ್ಕಿನ ಆಯ ಕುತ್ತುನ ಸಾಮಾನು ಪೂರ ಹಿರಿಯರ್ ದೇವರನ್ನು ದೇವೇರ್ they ಅಲ್ಪಾರ್ದು ದಿದೇತದ್ದು ಆ ಬಾಲೆಗ ಆ ಟಿಕ್ಕಿನ ಕುತ್ತೆ ಆಚಾರ್ಯ ಕುತ್ತೇರು ಕುತ್ತುನ ಅಕ್ಕನ ಕುತ್ತಿನಕ್ಕೆ ಅಕ್ಕನ ಮರ್ಯಾದೆ ಕೊರ್ಪಿನ ಮರ್ಯಾದೆ ಕೊರ್ರಂಡು ಅವೇ ನಾ ಬಚ್ಚಿರ ಬೋಲು ಬಕ್ಕಂತ ಕಾಸು ಕೊರ್ದು ಯಜಮಾನಿ ಅಕ್ಕನ ಮಂಜಿ ಗೌರವ ಸಂದವೆ ಐದು ಬೊಕ್ಕ ಈ ಬಾಲೆನು ಉಳಾಯಿಲೆ ತಂಪೋದು ಐಕ್ ಒಂಜಿ ಅಪ್ಪ ಪೈಜಾಮ್ ಪಾಡು ಮಲ್ಲ ಉದ್ದದ ಪೈಜಾಮ್ ಬೊಕ್ಕ ಒಂಜಿ ಪೈರ ಅಂದರೆ ಕೊಂಚ ಅಂಗಿ ಐದಕ್ಕೆ ಒಂಜಿ ಗಾಂಧಿ ಟೊಪ್ಪಿ ಪಕ್ಕ ಚೈನ್ ಊರದಿ ಗಾಂಧಿ ಟೊಪ್ಪಿ ಗಾಂಧಿ ದುಮ್ಮು ಗಾಂಧಿ ಟೊಪ್ಪಿ ಇತ್ತು ಅಂಚ ಈ ಮದುಮೆನ ಲೆಕ್ಕನೆ ಐತ ಮಲ್ತದೆ ಆನ ನೈ ನನಿಕೆ ಬೋರ್ನ ಆನೆ ಆನೆ ಕೈಟು ಪತ್ತ ಪಿದಾಲೆ ತಮರ್ಪೆ ಮೂರು ಮಂಟಪ ಮಾತ ಮಲ್ಪೆರ ಮದುಮೆದ ಲೆಕ್ಕನೆ ಮಂಟಪ ಮಲ್ಪೆರಲ ಉಂಟು ದೊಂಪೋಡು ಮಂಟಪ ಮಲ್ಪೆರ ಮಂಟಪ ಮಲ್ತದೆ ಆ ಮಂಟಪಗಳು ತಗೊಂಬರ್ಪೆ ಮಂಟಪ ತಗೊಂಡು ಅಲ್ಪ ಪುರೋಹಿತೆಯರು ಬಂದಾಗ ಈ ತುಳುವೆರೆಗೆ ಪುರೋಹಿತ ಮಂಡೇಲೇರು ಕಾಲೋಡು ಪುರೋಹಿತ ವಾ ಕೆಲಸ ಮಲ್ಪುಂಡಲ್ಲ ಅಲ್ಪ ಟ್ರೈನ್ ಲೆಪ್ಪರಿಚ್ಚಿ ಪ್ರತಿಯೊಂಜಿ ಕೆಲಸ ಮದುವೆ ಆದಪ್ಪು ಕಜ ಮದುವೆ ಆದಪ್ಪು ಕರಪತ್ತವನ ಆದಪ್ಪು ಅಥವಾ ಒಂಜಿ ಸಾವದ ಮರಣದ ಜನ ಆದಪ್ಪು ಮದುವೆ ಒಂದು ಮಸ ಬಜ್ಜದ ಕಾರ್ಯಕ್ರಮ ಒವ್ವೇ ಕೆಲಸ ಹೋಗಲ್ಲ ಅಲ್ಪ ಮಡ್ಡೇಲೆ ಪುರೋಹಿತೆ ತುಳುವೆರೆಗೆ ಶುದ್ಧ ಮಲ್ಪೆರೆ ಬಹು ಕಾರ್ಯ ಅಂಚ ಈ ಮಡ್ಡೇಲೆ ಅಲ್ಪ ಆಗ ಒಂದು ಮಂಟಪದ ಬೇರೆ ಪುರ ಮಡ್ಡೇಲ ಗೊಪ್ಪು ಮಡ್ಡೇಲ ಒಂದು ಸಿಂಗಾರ ಮಲ್ಕೊಂಡು ಮಡ್ಡೇಲೆ ಅದಕ್ಕೆ ಕೊಡಿ ಕಟ್ಟಾರಂಟು ಕಜಮದ ದೊಂಪು ಕೊಡಿ ಕಟ್ಟದ್ದು ಆ ಕೊಡಿ ಕಟ್ಟದ್ದು ಕೊಡಿ ಅಡಿಟ್ಟು ಅಲ್ಪ ಕುರ್ಸುದು ಈ ಆಣಲ್ಲಿ ತಂಬತ್ತು ಅಲ್ಪ ಮೂಜಿ ಸುತ್ತು ಬರ್ರಂಡಿ ಮೂಜಿ ಸುತ್ತು ಬರ್ಪ ಅದು ಐದಾಗ ಈ ಕುರ್ಸುಡು ಕುಲ್ಲಾವೆ ಕುರ್ಸುಡು ಕುಲ್ಲಾಯಿ ಬಕ್ಕ ಅಲ್ಪ ಬಕ್ಕ ಗುರ್ಕಾರನ ಕುಪ್ಪೇರು ಈ ಗುರ್ಕಾರನ ಹಾಕಲು ಆಯ್ತು ಬಾಕಿದ ವಿಷಯನ ಅಕುಲು ಮುಂದೆ ಗೋಪೇರು ಬಾಕಿದ ದಾದ ಮತಪ್ಪುಂಡ ಹಿಡ್ದು ಬಕ್ಕ ಕುಳ್ಳದಾಯಿ ಬಕ್ಕ ಆಗ ಆನಿ ಹುಡುಗಿನ ಕೊರ್ಪಿನ ಕ್ರಮ ದೇಶ ಬಾಡಿನ ಕ್ರಮ ದೇಶ ಬಾಡ್ರಲ್ಲ ದೇಶ ಬಾಡ್ರುಂಡು ಅಂಚ ಅಲ್ಪ ಮಡ್ಡೇಲಿ ಅರಿ ಮತ್ತು ದೀದುಪ್ಪು ಅರಿವನುಡು ಅಂಚ ಒಂಜಿ ಅರಿವನಕ್ಕೆ ಅಲ್ಪ ರಡ್ಡು ಮನೆ ದೀದುಪ್ಪೇರು ರಡ್ಡು ಅರಿವನ ಬೊಕ್ಕೊಂದು ತುಡಾರ್ ಪತ್ತ ದುಪ್ಪೇರು ದೀದು ಅಂಚೆ ಈ ಬಾಲೆಗೆ ಐದಕ್ಕ ಮಾತೆಲ್ಲ ಹುಡುಗಿಯರ ಕೊರ್ದು ದೇಶ ಅರಿನ ದೇಶ ಬಾಡೇರು ಮಾತೆಲ್ಲ ಅಂಚ ಈ ಕಾರ್ಯಕ್ರಮ ಗುರುಕಾರೆ ಸಭೆಗೆ ಪಂಡದ್ದು ಅವೇನು ಅಲೇಸನ್ ತುಂಬಿಕೊಂಪೆ ಅಂಚೆ ಈ ಅರಿ ಪಾಡಿನ ಪೂರ ಆಯಿ ಬೊಕ್ಕ ಒಂದು ಹುಡುಗಿಯರ ಮಾತ ಕೊರ್ದು ಆಯಿ ಬೊಕ್ಕ ಮಾತೆರ್ ಆಣ್ಣಂದಾಂಡ ಪಿರಾವೇನೆ ನನಿಕೆ ಬತ್ ಕೈ ಪತ್ತಿನಾಯಿ ಅದಕ್ಕೆ ಪಿರಾವನ್ ಕೈ ಪತ್ತಿನ ಸಂಬಾರ ಪಿದೈಲ ತಂಬೋಡ ಅಂಚೆನೆ ತಂಬತ್ತಿನ ಸುತ್ತು ಬರ್ತದೆ ಪಕ್ಕ ಪಿದೈಲ ತಂಬುಪೆ ಪಕ್ಕ ಈ ಅರಿನ ಮಾತ ಮಡ್ಡೇಲೆ ಆ ಬೊಕ್ಕ ಮಡ್ಡೇಲಾಗ ಸಣ್ಣದು ಆ ದೇಶದಾರಿ ಐದು ಬೊಕ್ಕ ಅಂತೆ ಆಗ್ಲಂತ ಗೌರವ ಕೊರ್ದು ಗೌರವ ಕೊರದು ಬಚ್ಚಿರ ಬಜ್ಜಿ ಪನಾವು ಕೊರ್ದು ಮಡ್ಡೇಲಾಗ ಸಂದವನ ಗೌರವನ ಸಂದವೇರು ಅಡೆ ಐದು ಬೊಕ್ಕ ಒನಸಾವು ಮಾತಿಲ್ಲ ಸೇರ್ದಿನ ಕಡೆ ಅಂಚೆ ಈ ರೀತಿ ಒಂಜಿ ಕಜಂಬದ ತುಂಬುದ ಕಾಲಡು ಕಜಂಬ ಬಾರಿ ಮಾರಿ ಮಲ್ಲ ಒಂಜಿ ಗೌಜಿದಾನೆ ಲೇಸವು ಗೌಜಿದ ಲೇಸವು ಸದಾ ಗೌಜಿ ಲೇಸು ಪನ್ನ ಐದು ಬೊಕ್ಕದಾದ ಅಂತ ಪನ್ನಾಗ ಈ ಖರ್ಚಿ ಮಾತು ಅಂತ ಜಾಸ್ತಿ ಆಪನ್ ಪನ್ಪಿ ಲೆಕ್ಕೊಡು ಐದು ಬೊಕ್ಕ ಉಂತ ಒಂದು ಬತ್ತೀರು ಒಂಜಿ ಖರ್ಚಿ ಒಂಜಿ ಖರ್ಚಿ ಬೊಕ್ಕ ಐದು ಬೊಕ್ಕದ ಹೊಸ ಕಾಲಗ ಬನ್ನಗ ಈ ಟಿಕ್ಕಿ ಮಾತ ಸುತ್ತೊಂದು ಪಾಯ್ರ ಆಪುಂಡು ಜೋಕುಲೆ ಪಾಡೊಂದು ಬೊಕ್ಕ ಟಿಕ್ಕಿ ಕುತ್ತುನ ಕಮ್ಮಿ ಅಂದೆ ಟಿಕ್ಕಿ ಕುತ್ತುನ ಬೇಜಾರು ಬದ ಸಂಗತಿ ಅಂದೆ ಟಿಕ್ಕಿ ಕುತ್ತರಿಗೆ ಎಂಜಿ ಬೊಕ್ಕ ಕುಜಲು ಎಲ್ಲ ಕುಜಲ್ ಅಂಚೇನೆ ಬೊಕ್ಕ ಅಕ್ಲೆ ಕೊಸಿ ನಮ್ಮ ಸೆಲೂನ್ ಮಾತ ಬತ್ತುಂಡು ಬೆತ್ತು ಬತ್ತುಂಡು ಅಂಚೆ ಐದು ಬೊಕ್ಕ ಕ್ರಮ ಬದಲಾದೆ ಇತ್ತ ಕಜಮ ಮದುವೆ ಬಂದು ಉಂಟು ಅಡೆಗೆ ಉಂಟು ಇತ್ತ ಒಲ್ಲ ಇಜ್ಜಿ ಇತ್ತ ಒಲ್ಲ ಮನ್ಪುನಂಚಿನ ಕುಳೆಡಾಣ ನೂಲು ಬಾರ್ದಿನ ಕಡೆ ಇತ್ತೆಲ್ಲ ಉಂಟು ಉಪನಯನ ಬಂದು ಅಂತೆ ಅಂದ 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 ಉಪನಯನ ಬಂದು ಅವು ಇತ್ತಕ್ಕಲ್ದ ಮುಂದುವರಿಸೋದು ಉಂಟು ಅಂಡ್ ಈ ತುಳುವೇರವೇನೆ ಎಲ್ಲ ಉಂಟದೇ ಈ ಉಪನಯನ ಅಲ್ಲ ಕಜಂಬ ಮದುವೆ ಅಲ್ಲ ಸಾಧಾರಣ ಒಂಜೇ ಲೆಕ್ಕ ಒಂಜೇ ಒಂಜೇ ಲೆಕ್ಕ ಅವುಲ್ಲ ಅಂಚೆ 7 ವರ್ಷ ಅನಗ ಉಪನಯನ ಅವಳು ಬ್ರಹ್ಮೋಪದೇಶ ಅವಳು ಜನಿವಾರ ಪಾಡಿನ ಕ್ರಮ ಆಯ್ತು ಅಂಚೆನೆಂದುಲ್ಲ ಒಂಜಿ ತುಳುವೇರ್ನ ಈ ಕಜಂಬ ಮದುವೆ ಮನ್ಪಿನಲ್ಲ ಅವಳ ಪಣ ಒಂಜೇ ಲೆಕ್ಕ ಒಂಜಿ ಸಾಧಾರಣ 7 ವರ್ಷ ಪ್ರತಿ ನಡಪಾವೆ ನಿತ್ಯದ್ದು ಬೊಕ್ಕದ ವಿಚಾರ ಇರು ಬುಕ್ಕಡು ಬರೀತಾರೆ ಪೊಂಜೋ ಪಿದಯ್ಯಾಪಿನ ಅಂದ್ ಏಕೆ ದುಂಬುದಕ್ಕಲ ಮತ್ತ ಭಾರಿ ಶುದ್ಧಾಚಾರ ಇತ್ತು ಪಿದಯಾನಗ ಇತ್ತೆ ಶುದ್ಧಾಚಾರ ಇಜ್ಜಿ ದುಂಬಿನ ಜನನಾಗ ಪೊಂಜೋ ಪಿದಯ ಅಂಡ ಇಲ್ಲದಲ್ಲ ಬರ್ರೆ ಜನ ಇಲ್ಲದ ಐಕೊಂಜಿ ಕೊಟ್ಟೆ ಅಂದಿತ್ತು ಜಾಲದ ಬರಿ ಪಿದಾಯಿ ಇಲ್ಲದೆ ಅವು ಬೆಂದುರ ಕೊಟ್ಟಿ ಒಟ್ಟಿಗೆ ಐತು ಒಟ್ಟಿಗೆ ಕೋಣೆ ಅದೇ ಮತ್ತೆ ಇತ್ತು ಅಂಚೆ ಈ ಮುಕುಲು ಈ ಮೂಜಿ ದಿನ ಅದ್ರ 5 ದಿನ ಆ ಕೊಟ್ಟೆಡೆ ಕುಲ್ಲೋಡು ಇಲ್ಲದಲ್ಲ ಬರ್ರೆಜ್ಜಿ ಬೊಕ್ಕ ಒವ್ವೇ ಒಂಜಿ ವಸ್ತುನ ಮುಟ್ಟೆರೆಜ್ಜ ಇಲ್ಲದ ಅಡಿಗೆ ಮಲ್ಪುನಾವಡು ಒಂಜಿ ನೀರು ಕನಪಿನಾವಡು ಬೊಕ್ಕೊರೆ ನುಪ್ಪು ಕೊರ್ಪಿನಾವಡು ತನಸು ಕೊರ್ಪಿ ಓಲಜ್ಜಗಳು ಓಲ ನಿಷಿದ್ಧ ನಿಷೇಧ ಬೊಕ್ಕ ಅಕ್ಕಲೆಗ್ಲಂಚಿನ ನುಪ್ಪು ಕಜಿಪ್ಪು ಕೊರ್ಪಿನ ಬಟ್ಟಲು ಆ ಒಂದು ಕೋಪು ಲೋಟೆ ಆಡಿ ಊರೇ ಬೇತೇನೆ 5 ದಿನ ಮುಟ್ಟ ಅಕ್ಕಲೆಗೆ ಇಲ್ಲದಕ್ಕಳು ಅಕ್ಕಲೆಗೆ ಒಂದು ಕೊರಡು ಕೊರದಿತ್ತೀರಿ ಒಣಸ ಆಡು ಚಾವಾಡು ಕಾಫಿ ಕೊರಡು ಅಕ್ಕಲು ಅವೇನು ತಿಂದಿದ್ದು ಆ ಬಟ್ಟನ್ನು ದೆಕ್ಕಿದ್ದು ಅಕ್ಕಳು ಕಂಕಣ ಹೊಡೆದಿ ಕೊಡು ಕಂಕನೆ ಬಡದಿ ಕಂಕನೆ ಬಡದಿತ್ತೆ ಇಂದು ಒಂಜಾತ ತರವಾಡಿಲ್ಲದು ತರವಾಡ ಈ ಭೂತದ ದೈವದ ಮನೆ ಮಂಚವು ಮಾತ ಇತ್ತನ ಇಲ್ಲಾಡು ಮಾತ ಇತ್ತೆಲ್ಲ ಸತರ್ನ ಇತ್ತೆಲ್ಲ ಉಂಡವು ಈ ದೈವ ದೇವರು ಇತ್ತಿನಲ್ಪ ಮನೆ ಮಂಚ ಇತ್ತಿನಲ್ಪ ಇತ್ತ ಕೆಲವು ಕಡ್ಡಿ ಇತ್ತಲ್ಲ ಆ ಕ್ರಮ ಮುಂದುವರಿಸೊಂದುಲ್ಲೇರು ಅಡ್ಡೆ ಈ ಸಾಮಾನ್ಯ ಬಾಕಿ ಕಡ್ಡಿಟ್ಟು ಇತ್ತಲ್ಲ ಕಂತದ ಆ ಕ್ರಮ ನಿಜ್ಜಿ ಇತ್ತು ಬೊಕ್ಕಾಕುಲು ಮುಟ್ಟೆರೆ ಇಜ್ಜಿ ಇತ್ತದ ಕಾಲಡ್ ಮಾತಾವು ಆತೊಂಜಿ ಜನಕಲೆಗೆ ಸ್ಥಾಪನೆ ವಿಚಾರ ಅಲ್ಲ ನಮ್ಮ ಇಡೀ ನಮ್ಮ ಬದುಕು ಪೂರ ಸುಮಾರು ಇದಟ್ಟು ಬದಲಾತಂಡು ಬದಲಾತು ಬೊಕ್ಕೊಂಜಿ ದುಂಬು ಕೂಡು ಕುಟುಂಬ ಇತ್ತು ದುಂಬು ಕೂಡು ಕುಟುಂಬ ಇತ್ತು ವಿಭಕ್ತ ಇತ್ತೆ ಇದು ಪೂರ ಬೇತೆ ಬೇತೆ ಕಂಡನಿ ಬಡಿ ಎರಡೇ ಜನ ಬೊಕ್ಕ ಇತ್ತೆ ನಮಕ್ ಆರೋಗ್ಯದ ಕಾಳಜಿ ಬೊಕ್ಕ ಸೌಲಭ್ಯ ಮತ್ತ ಸುಮಾರು ಸುಮಾರು ಬದಲಾತಂಡು ನಮಕ್ ಅಂತ ಅಂಚಿತನ ಕಾಲಡ ಮತ್ತ ಅಗತ್ಯ ಇಜ್ಜಿ ಬಂಪಿನ ಬದಲಾವಣೆ ಮಲ್ತ ಆತಂಡು ಅಂತ ನನ್ನ ಇತ್ತೆ ಅವೇ ಇತ್ತೆ ಈ ರೀತಿ ರಿವಾಜಲ್ಲಿ ನಮ್ಮ ಇತ್ತೆ ದುಂಬು ಪೋನಾಗ ಮದುಮೆದ ವಿಚಾರ ಬಂದಾಗ ಮದುಮೆದ ವಿಚಾರ ಪಾತ್ರ ಅದಕ್ಕೆ ಸುರುಕು ಇರ್ತದೆ ಪದ ಕೊಡ್ತಾರೆ ಪೊಣ್ಣು ತೂಪನಲ್ಲಿ ಪಡ್ದು ಪೊಣ್ಣು ತೂಪನಲ್ಲಿ ಪಡ್ದು ಪೊಣ್ಣು ತೋಡು ಸುರುಟು ಪೊಣ್ಣು ತೂಪನಿಗೆ ದಾದ ಕ್ರಮದಂಚ ಪೊಣ್ಣು ತೂಪಿನ ಬಂದಾಗ ಇತ್ತಂಜಿ ದುಂಬುದರ ಕಡೆ ದುಂಬೆ ಎಂಚ ಬಂದಾಗ ಒಂಜಿ ಆನ ಪ್ರಾಯ ಬತ್ತಂಡ ಆನ ಪನಿಯರಜ್ಜಿ ಮದ್ಮೆ ಅವಡೊಂದು ಓ ಆಯ ಪಂಡ್ರಜ್ಜಿ ಆನ ಪನಿಯರಜ್ಜಿ ಆಯದಾದ ಬಂದಾಗ ಆನ ಅಪ್ಪೆ ಅಥವಾ ಅಮ್ಮೆ ತಮ್ಮಲೆಲ್ಲ ತೂದ ಆನ ಅಂದಾಜು ಮಲ್ಪೋಡು ಮದುವೆ ಮಲ್ಪೋಡು ಬೇ ಮದುವೆ ಬೈದೆ ಪ್ರಾಯಕ್ಕೆ ಬೈದೆ ನನ್ನೆಂಚಿನ ಬಿಡ್ಪಿನ ಸರಿ ಹತ್ತು ಜಾಗ ಮದುವೆ ಮಲ್ಪೋಡು ಬಂದು ಅಕ್ಕಳು ನಿಗಂಡು ಮಲ್ಪೋಡಿ ಮಕ್ಕಳು ಹತ್ತು ತಮ್ಮಲೆ ಅಮ್ಮೆ ಮತ್ತು ನಿಗಂಡು ಮಲ್ತದೆ ದುಂಬ ಬಂಡ ತಮ್ಮಲೆನ ಪಾತೆರೆಗೆ ಭಾರಿ ಮಲ್ಲ ಬೆಲೆ ಬೆಲೆ ಇತ್ತು ಬೊಕ್ಕ ಅಕ್ಕನ ಎದುರು ಉಂತದ್ದು ಪಾತೆರ್ನ ಹತ್ತಲ್ಲ ಒಂದು ಇಜ್ಜಾನ್ ಧೈರ್ಯ ಇಜ್ಜಾನ್ ತಮ್ಮಲೆನ ಎದುರು ತಮ್ಮೇರ್ನ ಎದುರು ಉಂತದ್ದು ಜೋಕ್ ಪಾತೆರೊಂದು ಇಜ್ಜಾನ್ ಅಕ್ಕಳು ಪಂಡಿನಕ್ಕೆ ಸೈ ತರೆಗದ್ದ ಅಡೆಗೆ ತರೆಗದ್ದ ಪಕ್ಕ ಪದ ಪಿತ ಪಾತೆರ ಇಜ್ಜಿ ಅಂಚ ಈ ತಮ್ಮಲೆ ಅಮ್ಮೆ ಮಾತ ನಿಗಂಡು ಮಲ್ತದೆ ಅಕ್ಕಳು ಈ ಆನಗ ಸರಿಯಾಯಿನ ಒಂಜಿ ಪೊಣ್ಣು ಒಲ್ಪ ಉಂಡು ಒಂದು ನಾಡು ಹೆಸರು ಮಲ್ಪೇರು ನಾಡ್ನು ಬೊಕ್ಕ ಕೆಲವೆರಡು ಪನ್ಪೇರು ಅಕುಲು ಎನ್ನ ಇಂಚ ಆನಗ ಒಂಜಿ ಪೊಣ್ಣು ಒಲ್ಲ ಇತ್ತಂದ ಪನ್ಲೆ ಅಂಚ ಅಕ್ಕುಲ ಮಾತ ಸಂಧಾನ ಪಾಡು ತೂಪೇರು ತೂದು ಎರಡಲ್ಲಿ ಪನ್ಪೇರು ನಿಕ್ಕಲ್ ನಾನಾಗ ಇಂಚಿನ ಒಂಜಿ ಪೊಣ್ಣು ಉಂಡು ತೂಲೆ ಅಂಚ ಮಕ್ಕಳು ಒಂಜಿ ದಿನ ಅಡೆಗೆ ತೀರ ಪೋಪೇರು ಈ ಪೊಣ್ಣ ತೂಕ ಅಂತ ತೂಕ ಅಂದು ಪೋದು ಮಕ್ಕಳಿಗೆ ಸರಿಯಿಂದ ಆ ಒಂದು ಆಂಡ ಮಾತ್ರ ಅಲ್ಪ ತೂದು ದುಂಬುವರೆದ ಪಾತೆ ಇದನ್ನ ಅಡೆಗೆ ಬುಡ್ದು ಬರ್ಪೇರು ತೂಬ್ ಬಕ್ಕ ಪಾತೆ ಅಂಚ ಮಕ್ಕಳಿಗೆ ಒಂಜಿ ಆ ಒಂದು ಆಂಡ ಐದಕ್ಕ ಮಕ್ಕಳು ಆ ಪೊಣ್ಣು ತೂಪಿನ ಅಡ್ಡಿ ಐಲಡೆ ಪೋಪೇರು ಪೊಣ್ಣು ತೋಡುಂದೆ ದೂರ ತೂದು ಆಯ್ ಬಕ್ಕ ಆ ಒಂದು ಆಂಡ ಪೊಕ್ಕ ಮಕ್ಕಳು ಐಲಡೆ ಪೊಣ್ಣು ತೀರ ಪೋಪೇರು ಪೊಣ್ಣು ತೀರ ಪೋನಾಗ ಅಲ್ಪಲಂಚನಿ ಪೊಣ್ಣು ತೂಪಿನಾಗಲು ಪೊಣ್ಣು ಕೊರ್ಪಿನಾಗಲು ಅಂತ ಬಿರ್ಸಿರಾದು ಪುಡ ಅಲ್ಪ ಈ ದುಮ್ಮು ಮತ್ತೆ ಎಂಚೇತನಾಗ ಒಂಜಿ ಪೊಣ್ಣು ತುಯರ ಪೋನಾಗ ಆಯ್ ಸುರುಟು ಇಲ್ಲದೊಲೆ ಪೋಪುಜಿ ಆಯ್ ಸುರುಟು ಪೋಪಿನ ಆಯನ ಜಾಲ್ಡ್ ಬೈತ ಮುಟ್ಟೆ ಏತು ಮಲ್ಲುಂಡು ಪಕ್ಕ ಜಾಲ್ಡ್ ತುಪ್ಪೆ ಮೀನು ಬಾರ್ದುಂಡ ಪಕ್ಕ ಕಿದೇಟು ಪೋದು ಕೈ ಕಂಜಿಲಿ ಏತುಂಡು ಏತುಂಡು ಪನ್ನ ಮಕ್ಕಳಂಜಿ ಆ ಒಂಜಿ ಇಡೀ ವಾತಾವರಣ ಅಕಳಿಗೆ ಆ ಇಲ್ಲದ ಬೆನ್ನಿ ದಕ್ಕಲ ಮಕ್ಕಳ ಆ ರೀತಿ ಮುಕ್ಕಲಂಜಿ ರೀತಿ ಹೆಂಚ ಉಂಡು ಮಕ್ಕಳು ಎಂಕ್ಲೆಗ್ ಆವ ಪನ್ಪಿನಡೆ ತೂದಾದ್ ಐದೊಕ್ಕಲು ಇತ್ತದ ಕಾಲ ದಂಡ ಸಾಫ್ಟ್ವೇರ್ ಇಂಜಿನಿಯರಾ engineer doctor doctor ಅಂತ ಅಂಚೆ ಅಂಚೆ ಇತ್ತು ಅಂಚೆ ಮಾತೆಲ್ಲ ಬೆನ್ನಿ ದಕ್ಕಲ ಐನಿಟ್ಟ ಬೊಕ ಬೆನ್ನಿ ಬೆನನ್ನಕುಲು ಆಂಡಲ ಇತ್ತೆ ಕೂಲಿ ಕೆಲಸ ಬೆನ್ನಿದ ಕೂಲಿ ಕೆಲಸ ಬೆನ್ನಿ ಪನೇರಿಜ್ಜಿ ಖಾಲಿ ಕೂಲಿದ ಕೆಲಸ ಪೋಪಿನಕುಲು ಅಕುಲ್ ಬೇಲೆ ಬೆನ್ನಿ ಬೇಲೆ ಪೋಪಿನಕು ಅಕುಲ್ದಾದ ಅಕ್ಕಲ್ನ ದೆಕ್ ಪತ್ತುನಕು ಅಕ್ಕಲ ಮಟ್ಟೋಗ ಆಪಿನಕು ಅಂಚಿನ ಆಂಡ ಮಾತ್ರ ದುಂಬುದಾಗ ಪಾತ್ರೆ ಅಂಚ ಪೋಯ್ಲೇಕನಿ ಮಕ್ಕಳಿಗೆ ಒಂಜಿ ಒಂಜಿ ಬತ್ತಿನ ಬಿನ್ನೆರೆ ಒಂಜಿ ತುಳುನಾಡು ಒಂಜಿ ಕಟ್ಟಿತ್ತು ಪೋಯ್ಲೇಕ ಒಂಚೆ ನೀರು ಕೊರ್ಪಿನಿ ಕೈಕಾರ್ ದೆಕ್ಕೆರೆ ಆ ಕೈಕಾರ್ ದೆಕ್ಕ ನೀರು ಕೈಕಾರ್ ದೆಕ್ಕದಾದ್ ಪಕ್ಕ ಮಕ್ಕಳು ಬತ್ತದ ಪಾತ್ರೆ ಶುರು ಮಾಡ್ಬೇಕು ಈ ಪೋಪುನೆಟ್ ಪೋಪುನೆಟ್ ಐಟ್ ಏರ್ ಮಾತ ಪೋಡು ಒಂದದಲ್ಲ ಇಂಚಿತನ ಇಂಚಿತನಕ್ಕೆ ಮಾತ ಬರೋಡುಂದೇದಲ್ಲ ಐಟ್ ಎಂಜವನ್ನಗ ಅಮ್ಮೆ ಬೊಕ್ಕ ಸಮ್ಮಾಲೆ ಮುಖ್ಯ ಅಮ್ಮೆ ಸಮ್ಮಾಲೆ ಬೊಕ್ಕ ಆನಗ ಪಲಾಯ ಎತ್ತನ ಪಲಾಯ ಪೋಲಿ ಬೊಕ್ಕ ಆನ ಪಲಿಗೆ ಮದ್ಮೆ ಆದಿತ್ತಂದ ಬಾವೆ ಪೋಲಿ ಅಂಚೆ ಈ ಪಲಾಯ ತಮ್ಮಲೆ ಬಾವೆ ಅಮ್ಮೆ ಮೊಕ್ಕಳು ಮಾತ ಒಟ್ಟು ಸೇದು ನಾಲೈದು ಜನ ಪೋಪೇರು ಬೊಕ್ಕ ಆನು ಪೋಯರಿಜ್ಜಿ ಆನು ಪೋಯರೆಜ್ಜಿ ಪೊಣ್ಣು ಸೇರ ಪೋನು ಆನು ಪೋಯರೆಜ್ಜಿ ಆನ್ ಇಲ್ಲಡೆ ಪೋಡೆ ಆನ್ ಇಲ್ಲ ಮುಕ್ಕುಲು ಪೋದು ಪಾತೆರ್ದು ಬರ್ಪೇರು ಪಾತೆರ್ನಾಗ ಅಕುಲು ದಾದ ಅನ್ಪೇನು ಮೊಕ್ಲೆಗ್ ಒಂಜಿ ಅಡ್ಡ ಸಾಲು ಓಡೇರು ಪೊಣ್ಣು ತೂಯರ ಪೋತಿನಕ್ಲೆ ಅಡ್ಡ ಸಾಲು ಅಡ್ಡ ಸವಾಲು ಎಂಚಿನ ಅಂದ ಸವಾಲು ಪಾಡೇರು ಮೊಕುಲು ಐಕ್ ಸರಿಯಾದ ಉತ್ತರ ಮೊಕುಲ ಕೊರಡು ಅಲ್ಪ ಮೊಕುಲ ಸಂಭಾಷಣೆ ಶುರು ಆಪುಂಡು ಸವಾಲು ಸವಾಲು ಶುರು ಆಪುಂಡು ಪಂಡ ಮೊಕುಲು ಪಾತೆರ ಶುರು ಮನ್ಪೆರೆ ಒಂಜಿ ನೆಪ ಬೋಡತ್ತ ನೆಪ ಬೋಡತ್ತ ಅಂಚ ಪಾತೆರ ಮೊಕುಲು ಐಕ್ ಸರಿಯಾದ ಉತ್ತರ ಕೊರಿಯೇರ್ಡ ಬೊಕ್ಕ ಅಕಲೆಗ್ಲ ಎಂಕ್ಲೆ ಪತ್ತುನಂಜಿ ಜನ ಅಂದ ಅಕುಲು ಲೆಕ್ಕ ಪಾಡುವೆರ್ ಪಂಡ ಅಕುಲು ಮೂಲು ಸೋತೇರ್ಡ ಮೊಕುಲು ಲೆಕ್ಕ ಪಾಡು ಮೊಕುಲು ಈತೆ ಬಂದು ಅಕುಲು ಲೆಕ್ಕ ಪಾಡ ಪೊಣ್ಣನ ಬಲ್ಲಕ್ಕೆ ಲೆಕ್ಕ ಪಾಡುವೆರ್ ಅಂಚ ಅವು ಒಂಜಿ ಸವಾಲು ಇರ್ದ ಶುರು ಆಪುಂಡು ಅದಕ್ಕೆ ದಾನೆ ಬತ್ತರಿಗೆ ಅನ್ನಾಗ ಒಂದೊಂಜಿ ಇಂಚಿನ ಬಾಸೆ ಎಂಕುಲು ಒಂಜಿ ದಾಲ ಕೊರ್ಪಿನ ಮೀನು ಪೆತ್ತ ಮೀನು ಉಂಡ ಕೈ ಕಂಜಿ ಮೀನು ಅಂಚ ತೂಕ ಅಂದ್ ಬತ್ತೀನಿ ಅಂದ್ ಅನ್ಪೇರು ಅಂಚ ಮೂಳು ಮೊಕ್ಕಲು ಆತ ಏಕು ಸಾಲ್ಡು ಬತ್ತೀನಿ ಕೊರ್ಪಿನ ಕೈ ಕಂಜಿ ಮತ್ತೆ ಕೊರ್ದ ಆತುನಿ ಪೆತ್ತ ಮಾಡ್ದ ಆತುನಿ ಇತ್ತದಲ್ಲ ಇಜ್ಜಿ ಒಂಜಿ ಗಡಸುಂಡು ಅಲ್ಪ ಸುಮಾರು ಒಂಜಿ ಗಡಸುಂಡು ಕೊರ್ಪಿನ ಒಡ್ಡ ತೂವಲಿ ಇಂದು ಅಲ್ಪ ಅರ್ಧ ಶುರು ಮಾಡ್ತದೆ ತೂಕ ಬಂದು ಅಂಚ ಪಾತರಿಕದ ಶುರುವಾದಿ ಅಲ್ಪ ಅಂದೆತ್ತಂದಿಗೆ ಬರ್ಪೆ ಪೊಣ್ಣು ತೂಪಿ ಅಂಚ ಪೊಣ್ಣು ತೂದು ಆ ಒಂದು ಮಾತು ಆಯಿ ಬೊಕ್ಕ ಒಕ್ಕಲು ಆ ಒಂದಂಡ ಅಲ್ಪ ಬರ್ಪೆ ನಿಕ್ಷಯ ಆಗೋದು ನೀನು ನಿಕ್ಷಯನೇ ಅವಳು ಅಂಚ ಇಜ್ಜರ್ ಪೊಣ್ಣು ನಿಕಲು ಪೊಣ್ಣು ಇದು ಪೊಣ್ಣು ತೂಪನ ಅಲ್ಪ ಈ ಬರಿ ಬಂದ್ರ ತೂಪನಿ ಅವು ಅಲ್ಪನೇನ ಅವು ಬೊಕ್ಕ ಅವು ಬೊಕ್ಕ ನಿಕ್ಷಯದ ಈ ಪೊಣ್ಣು ತೂದು ಆಯ್ಬೇಕು ಮೊಕ್ಕಲು ಆನಂದ ಪಾಲದಾಗ ಬತ್ತಿರದ ಅಂಚ ಮುಕ್ಕುಲೆಗ್ ಪೊಣ್ಣು ಆವುಂದ ಅಂದ ಆಕಳ ಪನ್ಪೇರು ನಿಕುಲು ಯಾಪ ಬರ್ಪಾರು ಆನಂದ್ ತೀಯರೆ ಅಥವಾ ಆನಂದ್ ಇಲ್ಲಲ್ ತೀಯರೆ ಅಪ್ಪ ಆಕುಲು ಪನ್ಪೆ ಹೆಂಗ್ ಇಂಚಿನ ದಿನ ಅಂಚ ಬರ್ಪ ಅಂಚ ಮೊಕ್ಕುಲು ಪಿದಾದ ಪೋಪೇರು ಅಂಚ ಒಂಜಿ ದಿನ ಅಕುಲು ಬರ್ಪೇರು ಇಲ್ಲಡೆ ಆನಂದ್ ತೀಯರೆ ಆನಂದ್ ತೂದು ಅಕ್ಕಲ್ ಅಂಚೆನೆ ಅವೇ ರೀತಿ ಬರ್ಪೇರು ಅಕಲ್ಲ ಬತ್ತಿನಕುಲು ಒಂಜಿ ಬೆಚ್ಚ ನೀರು ಚೆಮ್ಮು ನೀರು ಕೊರ್ದು ಕೈ ಕಾಲು ದೆಕ್ಕದು ಉಳಾಲಿ ತೊಂಬದು ಅದಕ್ಕೆ ಈ ಪಾತರಿಗತೆ ಅವಳ ಶುರು ಆಪುಂಡು ಅವಳ ಇಂಚೆನೆ ಪುಂಡು ಸವಾಲು ಶುರು ಆಪುಂಡು ಐದೊಕ್ಕ ಮಕ್ಕಳು ಮಕ್ಕಳಿಗೆಲ್ಲ ಆನು ಮತ್ತು ಆವು ಇಲ್ಲ ಒಂದು ಹತ್ತು ಇತ್ತಂಡ ಐದಕ್ಕ ನಿಕ್ಷಯ ದಿನ ಒಂಜಿ ನಿಕ್ಷಯ ಮಲ್ಪುಗ ಅಂಚ ಐದಕ್ಕ ಆ ನಿಕ್ಷಯದಂದು ಶುರು ಈ ಪೊಣ್ಣು ತೂಪಿನೆಟ್ಟು ದುಮ್ಮಚಿ ಕಥೆ ನಾಡದದು ಎಂಚ ಬಂದಾಗ ಈ ದುಂಬು ಒಂಜಿ ಜವನ ಇರ್ತೀವಿ ಜವನೆ ಬದ್ಮೆ ಮಾಡಿ ನಿಂತೀನಿ ಅಂಚೆ ಜವನೇರು ಪೋಣ ಈ ಜವ ಆಯೊಂಚೂರು ಅಂತ ವೇಷ ಅಂದೆ ಜವನಿ ಆ ಹಳ್ಳಿದೇನು ಮತ್ತಂತೆ ಒಪ್ಪಿ ಅಂದ ತಮ್ಮಲೆ ಮತ್ತೆ ಬರ್ಚಿ ಅಜ್ಜಿಯರು ಬರ್ಚಿ ಪಕ್ಕ ಅಪ್ಪೆ ಎಂಕುಲೆ ಒತ್ತುದವರಪ್ಪ ಅಂದ ಮನಸ್ಸಲ್ಲಿ ಅಂಚ ಆಯ ಪೊಣ್ಣು ತೀರ ಪೋಪಿ ಪೊಣ್ಣು ತೀರ ಪೋನಾಗ ಆಯೆ ಬಕ್ಕ ಆನ ಬಾವೆ ಬಕ್ಕ ಆನ ದೋಸ್ತೆಲ್ಲ ಇಲ್ಲದ ತಮ್ಮಲೆ ಅಮ್ಮೆ ಅಜ್ಜಿಯರು ಏರ್ಲ ಅವಳು ಇತ್ತೇರು ಬೊರ್ಚಿ ಬಂದು ಬಡ್ದು ಅಂಚ ಆನ ಅಜ್ಜಿಯರು ಉಪ್ಪು ಅಜ್ಜಿ ಬಂದ್ಪಂಡು ಯಾನು ಬರ್ಪೆ ಅಂದು ಅಪ್ಪ ನಿಕುಲು ಮಾತ ಬೊರ್ಚಿ ಎಂಕುಲೆ ತೂದು ಬರಪ್ಪ ಅಂಚ ಮಕ್ಕಳು ಪೊಣ್ಣು ತೀರ ಪೋಪೆ ಪೊಣ್ಣು ತೀರ ಪೋನಾಗ ಆಕಲು ಮಕ್ಕಳು ನೀರು ಮಾತ ಕೊರ್ಪೇರು ಕೈ ಕಾಲು ದೆಕ್ಕ ಕೈ ಕಾಲು ದೆಕ್ಕಿಯರು ಕೈ ಕಾಲು ದೆಕ್ಕದು ಪೋದು ಕುಲ್ಲಿಯರು ಕುಲ್ಲು ಆ ಕೈ ಕಾಲು ದೆಕ್ಕ ನೀರು ಕೊರ್ಪುಜೀರು ಅಕುಲು ಕೊರ್ಪುಜೀರು ಕೊರ್ಪುಜೀರು ಮಕ್ಕಳು ನೀರು ಕೊರ್ಪುಜೀರು ಅಂಚ ಮಕ್ಕಳ ಪನ್ಪೇರು ಅಲ್ಪ ಬಟ್ಟಿ ಬಟ್ಟಿಲಂಡು ಉಮಿಲಂಡು ಉಮಿತ ಬಲ್ಲು ಬುಡ್ಲೆ ಬಟ್ಟಿ ನೀರು ದೆತ್ತು ಕೈ ಕಾಲು ದೆಕ್ಕದು ಬಲ್ಲೆ ಅನ್ಪೇರು ಈ ಜವಣೇರು ಉಮಿತ ಬಲ್ಲು ಬುಡ್ಲೆ ಎಂದು ಉಮಿತ ಬಲ್ಲು ಬುಡ್ಲೆ ಬಲ್ಲು ಮಲ್ಪುಲೆ ಬಲ್ಲು ಮಲ್ಪುಲೆ ಬೊಕ್ಕ ಬಟ್ಟಿ ಉಂಡು ಬಟ್ಟಿ ನೀರು ದೆತ್ತದು ಕೈ ಕಾಲು ದೆಕ್ಕಲೆ ಬಾರಿ ಮಲ್ಲ ಸವಾಲು ಮಲ್ಲ ಸವಾಲು ಆತ ಮಕ್ಕಳು ಮೋನೆ ಮನೆ ಸೊರಸು ಮಲ್ಪೇರು ಈ ಪೋತಿನ ದೋಸ್ತ ಎಲ್ಲ ಬೆಲ ದಾದಾ ಅನ್ಪುಣಿ ಮೋನೆ ಮನೆ ತೂಪೆ ಮೋನೆ ಮನೆ ದಾದಾ ಅನ್ಪುಣಕಲೆ ಬಲ್ಲು ಬಿಡ್ರೆ ಉಮಿಟ್ ಬಲ್ಲು ಬಿಡ್ರೆ ಉಮಿಟ್ ಬಲ್ಲು ಬಿಡ್ರೆ ಬಟ್ಟಿ ನೀರು ದೆಪ್ಪಾರ ಆಪುಜಿ ದಾದಾ ಅನ್ಪುಣಿಂದ ಮೋನೆ ಮೋನೆ ತೀಯರು ಸೀದಾ ಪಿರ ಪೋಯರು ಅಲ್ಪ ದಾದಾ ಮಲ್ಪುಣಿ ಗೊತ್ತಾಯ್ತು ಅಂಚ ಬೋತು ಸೀದಾ ಈ ಅಜ್ಜೆ ಮಕ್ಕಳು ಮಕ್ಕಳು ಬೆರಿಯ ಬೈದು ಬೈದಂಡು ಅಜ್ಜೆ ಬೈದು ಮಲ್ಪೇರು ತುಕ್ಕ ಅಂಚ ಅಜ್ಜೆ ಒಂಜಿ ಕೊಡ್ಡು ಮಕ್ಕಳು ಬುರ್ದು ಬೋಯದು ಕುಲ್ದು ಒಂಜಿ ಮರತ ನೀರಲ್ಲಿ ಕುಲ್ದಿತ್ತು ಬಚ್ಚಿರೆ ತಿನ್ನೋ ಒಂದೊಂದು ಅಂಚ ಮಕ್ಕಳು ಪಿರಬಹುದು ಅಲ್ಪ ತರಗಂತನ ಉಂತೀರು ಮಕ್ಕಳು ಪನಿಯಾರ ಧೈರ್ಯಜ್ಜಿ ಧೈರ್ಯಜ್ಜಿ ಆ ಈ ಜನ ಗೊತ್ತಾಪು ಅಜ್ಜನೇ ಗೊತ್ತಾಪು ಅಂಜರಿಗೆ ದಾನೆ ಪೊಣ್ಣೆ ಎಡ್ಡಂಡ ತೀಯಾರ ಮತ್ತೆ ಆವು ನಾಂಡ ಮನಿಪೆ ಬಕ್ಕ ಒರಿ ಪನ್ಪೆ ಎಂಪೋದು ಇಂಚ ಪಂಡೇರು ಎಂಕುಲು ಎಂಕಲೆಗ ಅವು ಎಂಚಿನ ಗೊತ್ತಾಯ್ಜಿ ಅಂಚ ಪಿರ ಬತ್ತ ಅಂತ ಅಲ್ಲ ಐಕ್ಯ ಬಂಡಿನೇ ಹಿರಿಯಾಕುಲು ನಿರ್ತಂಬೋಡು ಹಿರಿಯಾಕುಲು ಬೋಡು ಒಂದು ಐಕ್ಯ ಅಂತ ಅಂಚನೆ ಪೋಯಿ ತೂಕ ಬಲ ಒಂದು ಅಜ್ಜಿ ಬಕ್ಕ ಅಕ್ಕನ ಅಜ್ಜಿಯರು ಒಟ್ಟಿಗೆ ಬರ್ಮು ಒಟ್ಟಿಗೆ ಬತ್ತದ ಇದ್ದಕ್ಕ ಮೂಲು ಬತ್ತಿಲೆಕ್ಕನೆ ಮಕ್ಕಳಿಗೆ ಅವೇ ಅವೇನು ಪನ್ಪೇರು ಅಲ್ಪ ಬಟ್ಟಿಂಡು ಬಟ್ಟಿ ನೀರು ದೆಪ್ಪುಲೆ ಅಂತ ಬಟ್ಟಿ ನೀರು ದೇಪುಲೆ ಪನ್ನಾಗ ಈ ಪರಬೆ ಪನ್ಪುಂಡು ಅತ್ತು ಉಮಿತ ಬಲ್ಲು ಬಿಡ್ಲೆ ಪನ್ಪುಂಡು ಉಮಿತ ಬಲ್ಲು ಬಿಡ್ಲೆ ಪನ್ನಾಗ ಈ ಪರಬೆ ಪನ್ಪುಂಡು ಉಮಿತ ಬಲ್ಲು ಉಮಿ ಮಾತ ಬರಡು ಪನ್ಪುಂಡು ಉಮಿ ಬತ್ ಕಂತ ದೀಯರು ಅಪ್ಪ ನಿಕುಲು ಬಟ್ಟಿ ನೀರು ದೇತುಕೊರ್ಲೆ ಅನ್ಪೇರು ಪೊಣ್ಣನಿಲ್ಲ ಅಕಲ್ನ ನಿಕುಲು ಬಟ್ಟಿ ನೀರು ದೇತುಕೊರ್ಲೆ ಕಲಪೊಡತ್ತ ಇನ್ನು ಉಮ್ಮಿನ ಕಲ ಮುಕ್ಲಿ ಬಟ್ಟಿ ನೀರು ದೆಪ್ಪೆಲ್ಲ ಪೂಜಿ ಉಮ್ಮಿತ ಬಲ್ಲು ಬಿಡಿಯಲ್ಲ ಅಡ್ಡೇಕಾಕು ಸರಿಯಾನ ಆ ಸವಾಲು ಸರಿಯಾನ ಅಂಚೆ ಬಟ್ಟಿ ನೀರು ದೆಪ್ಪೆರ್ಲ ಆಪುಜಿ ಉಮ್ಮಿತ ಬಲ್ಲು ಬಿಡಿಯಲ್ಲ ಆಪುಜಿ ನನ್ನ ಬಡ್ಡು ಪಂಡ ಈ ಜವನಿಯರಿಗೆ ಆ ಸವಾಲಿಗೆ ಪ್ರತಿ ಸವಾಲು ಕೊರ್ರೆ ಆಯ್ಜಿ ಆಯ್ಜಿ ಅಂಚಾದೊಂಜಿ ಹಿರಿಯಾರೇ ಬತ್ತದು ಆ ಸವಾಲು ಪ್ರತಿ ಸವಾಲು ಇತ್ಯರ್ಥ ಐದು ಬೊಕ್ಕವೇ ಹಿರಿಯಾಕರು ಒಂಜಿ ಕೂಟೋಡು ಬೋಡು ಅನ್ಪಿನಿ ನಿಜವಾದ ಐಕ್ ಬೋಡು ಅಂಚಿನ ಐಕ್ ಬೋಡದು ಐದಕ್ಕೂ ಹಿರಿಯಾಕಲೆ ಒಂಜಿ ಇಂಚಿತನ ಮಾತಾಂಜಿ ಪ್ರಸಂಗ ಗೌರವ ಸ್ಥಾನ ಕೊರ್ಪಿನ ಒಂಜಿ ರೀತಿ ರಿವಾಜಿನ ಮಾಡ ನಡದ್ ಬತ್ತ ಪೊಣ್ಣು ತಪ್ಪುನ ವಿಚಾರ ಬಂದಾಗ ಎಂಜಿ ಬಾರಿ ಪೊರ್ಲದೊಂಜಿ ಕತೆ ನೆನಪು ಬರ್ತದೆ ಕತೆ ಕತೆನೇ ರೈಟ್ ಆ ಕತೆ ಐದು ಬೊಕ್ಕವೇ ನಿಕ್ಷಯ ನಿಶ್ಚಯದ ವಿಚಾರ ನಿಶ್ಚಯದ ವಿಚಾರ ಬಂದಾಗ ನಿಶ್ಚಯ ಬಂದಾಗ ನಮ್ಮ ಬರೀ ಮಾತ ನಿಶ್ಚಯದ ಪೊರ್ತುಗು ತೂಪನೆ ಅದಕ್ಕೆ ದುಂಬೆ ತೂದು ಐನು ಮತ ವಿಚಾರ ಮತ ಅವು ಏಪ ಪನ್ನಾಗ ಹಾಕಲು ಈ ಪೊಣ್ಣು ತೀರ ಪೋಪೇರು ಅಂದು ಪೊಣ್ಣು ತೂಪಿನ ದುಂಬೆ ಹಾಕಲು ಬರೀ ತೆರಿಯೋನವರು ತೆರಿಯುವನು ತೆರಿದೇ ಪೋದು ತೆರಿದೇ ಪೋದು ಸರಿ ಅಕ್ಕನ ಬರೀ ಎಂಚಿನ ಬಂದ್ರೆ ಎಂಚಿನ ಅಕ್ಕಳು ಆ ಗೋತ್ರ ಎಂಚಿನ ಮಾತ ಸುರುಟು ತೆರಿಯೋನೆ ಬರಿ ಬಂದ್ರ ಬರೀ ಬಂದ್ರ ತೂಪಿನ ಅಂಚೆ ಒಂಜೇ ಬರಿತ ಅಂದ ತೂಪಿನ ಅಗತ್ಯ ಇಜ್ಜ ಒಂಜೇ ಬರಿಕ್ ಮದ್ಮೆ ಆಪುಜಿ ಮದ್ಮೆ ಮಲ್ಪ ಬಲ್ಲಿ ಉಲ್ಟಾ ಪುಟ್ಟ ಬರಿ ಪುಟ್ಟ ಬರಿ ಬನ್ಪತ ಪುಟ್ಟ ಬರಿ ಮಾತ ಆಪುಜಿ ಐಕ್ ಬರಿ ಬೇತಾಳ ಮಾತಾಡೆ ಪೋಪಿನಿ ಇದರ ಪೋಪಿನ ಅಗತ್ಯ ಇಜ್ಜಿ ಪೋಪುಜಿ ಅಂಚೆ ಅವು ಮಾತ ಐಕ್ ಇತ್ತದಕ್ಕಲ್ಲ ಒಂಜಿ ವೈದ್ಯಕೀಯ ಶಾಸ್ತ್ರದ ಇನ್ನೆಲ್ಲ ಪನ್ಪೇರು ಒಂಜೇ ಬರಿ ತಕ್ಕಲ್ ಅಕಲ್ ಒಂಜೇ ವಂಶದ ಬತ್ತದ ಉಪ್ಪೇರು ಐತಕನ ಮೂಲ ನಿಜ ಅದು ಒಂಜೇ ಅದು ಒಂಜೇ ಅದು ಓಲ ಒಂಜಿ ಮೆಗ್ಗಿ ಪಲಯ ಮೆಗ್ದಿ ಪಲಿ ಆಪನ ಅಂಚಿತ್ತನ ಒಂಜಿ ಸಾಧ್ಯತೆ ಸಾಧ್ಯತೆ ಒಪ್ಪುಂಡು ಒಪ್ಪುಂಡು ಅಂಚೆ ಐಕ್ ದುಂಬುದಕ್ಕಲ್ಲ ಅಂಚಿತ್ತನ ಒಂಜಿ ಕಲ್ಪನೆ ಇತ್ತನೆ ಕಲ್ಪನೆ ಇತ್ತು ಅವೇ ಬರಿತಲೆ ಮದುವೆ ಮ್ಯಾರೇಜ್ ಇಜ್ಜಿ ಬಂದು ಅಂಚ ಅಂಚೆ ಈ ಬರಿ ಮಾತು ಪೂರ ನಿಘಂಟ ಆಯ್ಬಕ್ಕ ಅಕ್ಲೆ ಆವೊಂದು ಆಯ್ಬಕ್ಕ ಒಂಜಿ ದಿನ ಅಪ್ಪನ ಅಕ್ನ ಗುರ್ಕಾರಣಗಳು ಗುರ್ಕಾರಣ ಕುಲ್ಪನ ಕಾಲೋಡು ಸುರುಟು ಬೋದ ಹಗಲ ಗುರ್ಕಾರಣಗಳು ಪನೋಡು ಇಂಚಿನ ಅಲ್ಪ ಇಂಚಿನ ದಿನ ಅಂಕಲು ನಿಶ್ಚಯ ದೀತ ಇಲ್ಲ ನಿಶ್ಚಯ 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 ಪನ್ಪಿನಿ ನಿಶ್ಚಯ ಪನ್ಪಿನಿ ಅಂಚ ನಿಶ್ಚಯ ಬರೋಡು ಸುಧಾರ್ಥ ಕೊರಡು ಅಕಡ ಪನ್ಪೇರು 4 ಜನ ಗುರ್ಕಾರಣಗಳು ಪನ್ಪೇರು ಅಂಚೆ 4 ಜನ ಟು ಎರಡಲ್ಲ ಒಂಜಿ 2 ಜನ ಬರ್ಪೇರು 2 ಜನ ಬರ್ರೆ ಆಯ್ತು 2 ಜನ ಬರ್ತದ್ದು ನೀನು ಸುಧಾರಿಸ ಕೊರ್ಪೇರು ಅప్పుడు ಅವಾಗ ಇತ್ತೆ ಇತ್ತೆ ತಿಮ್ಮಪ್ಪಣ್ಣ ತಿಮ್ಮಪ್ಪಣ್ಣ ನಮ್ಮ ಇತ್ತೆ ಒಂಜಿ ಎಲ್ಲಿ ಒಂಜಿ ನಮ್ಮ ವಿರಾಮದ ತನಕ 2 ನಿಮಿಷದ ಹಿಡಿದ ಪಕ್ಕ ನಮ್ಮ ಈ ಒಂಜಿ ಪಾತ್ರ ಕಥೆಯನ್ನು ತುಂಬಿಕೊಂಡಾಯಿ ಈ ಒಂಜಿ ತುಳುವೆರ್ನ ಈ ಒಂಜಿ ರೀತಿ ರಿವಾಜುಲು ಈ ಒಂಜಿ ಎಂಕಲ್ನ ಪಾತ್ರ ಕಥೆ ಒಂಜಿ ಎಲ್ಲಿಯ ವಿರಾಮದ ತನ್ನೊಂದಲ್ಲ ಹಿಡಿದ ಪಕ್ಕ ಎಂಕಲ್ನ ಪಾತ್ರ ಕಥೆ ಬಕ್ಕ ತುಂಬಿಕೊನಪ್ಪ. ಅಂದು ಎಂಕಲ ತುಳುವೆರ್ನ ರೀತಿ ರಿವಾಜಿಡ್ ಪಾತ್ರೊಂದುಲ್ಲ ಈ ಪೊರ್ತುಡು ಎಂಕಲೊಟ್ಟಿಗೆ ತಿಮ್ಮಪ್ಪ ಪೂಜಾರ್ಲು ಪಾತ್ರೊಂದುಲ್ಲೆರ್ ತುಳುವೆರ್ನ ಬೇತೆ ಬೇತೆ ರೀತಿ ರಿವಾಜುಲು ದಾಯ್ದ ಪನ್ಪನ ವಿಚಾರ ಎಂಕಲ್ ಪಾತ್ರ ಅಂತ ಒಂದು ಎಂಕಲ್ನ ಕಡೆ ಪಾತ್ರನಾಗ ನಿಶ್ಚಯ ಮದುವೆ ಆವೋಡಂದಾಂಡ ಇಂಚ ಪೊಣ್ಣು ತೂಪುನಿ ಪೊಣ್ಣು ತುದಾಯಿ ಬೊಕ್ಕ ನಿಶ್ಚಯದ ವಿಚಾರಕ್ಕೆ ಬತ್ತಿತ್ತ ತಿಮ್ಮಪ್ಪಣ್ಣ ನಿಶ್ಚಯದ ವಿಚಾರಕ್ಕೆ ಬತ್ತಾರೀರು ಗುರುಕಾರ್ಲು ತೆರಿಪಾಯರುಂಡು ಗುರುಪಾರ ತೆರಿಪಾಯರುಂಡು ಅಂಚ ಗುರುಕಾರ್ಲು ಬತ್ ಪೊಣ್ಣು ಈ ನಿಶ್ಚಯ ಆಪಿನ ಓಲ್ಪಣ್ಣ ಪೊಣ್ಣನಿಲ್ಲ ಆಪಿನ ಪೊಣ್ಣನ ಇಲ್ಲಡು ನಿಶ್ಚಯ ಅವಂತ ದುಂಬು ಆಣನ ಇಲ್ಲಡತ್ತು ಆಣನ ಇಲ್ಲಡತ್ತು ಆಣನ ಇಲ್ಲದಕ್ಕೂ ಪೊಣ್ಣನ ಇಲ್ಲಡೆ ಬರೋಡು ಪೊಣ್ಣನ ಇಲ್ಲಡೆ ಬರ್ತದೆ ಪೊಣ್ಣನ ಇಲ್ಲ ನಿಶ್ಚಯ ಆಪಿನಿ ಪೊಣ್ಣನ ಇಲ್ಲಡೆ ನಿಶ್ಚಯ ನಿಶ್ಚಯ ಆಪಿನಿ ಅಂಚ ಆಣನ ಇಲ್ಲದ ಬಂದಾಗ ಅಕ್ಕಲೊಂದು ಬಚ್ಚಿರ ಬಜ್ಜೆ ಮತ್ತು ಪತ ಆಪೇರು ಅಕ್ಕನ ಲೆಕ್ಕದ ಪತ ಆಪೇರು ಅಂಚ ಮೂಲ ಪೊಣ್ಣನ ಇಲ್ಲಡ್ಲ ಬಚ್ಚಿರ ಬಜ್ಜೆ ತಯಾರು ಮಲ್ಪೇರು ಅಂಚ ದೀದು ಈ ಪೊಣ್ಣ ಆಣನ ಇಲ್ಲದ ಗುರುಕಾರನಕುಲು ಬೊಕ್ಕ ಪೊಣ್ಣನ ಇಲ್ಲದ ಗುರುಕಾರನಕುಲು ಸುರುಟಾಕಲು ಒಟ್ಟುಗ ಅಕಲ ಸಂಭಾಷಣೆ ಶುರು ಪಾತ್ರ ಕತೆ ಶುರುವಾಡ ಒಂಜಿ ಕಾರಣ ಪಡುತ್ತ ಕುಸಾಲಡೆ ಶುರು ಪೊಣ್ಣನ ಇಲ್ಲದ ಗುರುಕಾರಕ್ಕೆ ನಿಕ್ಕು ದಾನೆ ಬತ್ತೀನಿ ಬತ್ತೀನಿ ಒಲ್ತು ಬತ್ತೀನಿ ದಾಯ ಬತ್ತೀನಿ ಅಂಚ ಅಲ್ಪರ್ದು ಯಾರಂಬ ಶುರು ಮಲ್ಪೇರು ಅಂಚ ಪನ್ಪೇರು ಎಂಕುಲು ಮುಲ್ಪಂಜಿ ಪೊಣ್ಣು ತೂದಿತ್ತ ಅಂಚೆ ಎಂಕುಲು ಆವೊಂದು ಆವೊಂದು ಆತನೆ ಅಂಚೆ ಇನ್ನೊಂದು ನಿಕ್ಷಯ ಮಲ್ಪುಗ ಅಂದ್ ಬತ್ತೀನಿ ನಿಘಂಟು ಮಲ್ಪುಗ ಬತ್ತೀನಿ ಅಂಚೆ ಅಲ್ಪರ್ದು ಬೊಕ್ಕ ಕತೆ ಶುರು ಶುರು ಆದ್ ಅಂಚೆ ಒಂಜಿ 5 ಬಚ್ಚಿರೆ ಒಂಜಿ ಬಜ್ಜಿ ಅಂಚೆ ರಡ್ಡು ದೀಪ ಒಂಜಿ ಹರಿಮಾಡು ರಡ್ಡು ಪಾಲ್ ದೀಪೇರು 5 ಬಚ್ಚಿರೆ 5 ಒಂಜಿ ಬಜ್ಜಿ ದೀದ ಐದಕ್ಕೆ ಮಾತ ಪಾತ್ರೆ ಕತೆ ಆದ್ ಪೂರ ಆವೊಂದು ಆಯ್ ಬೊಕ್ಕ ಉಂದು ಮಾತ ಪಾತ್ರೆ ಮದ್ಮೆದ ಬಂಗಾರ ಬಂಗಾರ ಪಾಡಿನ ವಿಷಯ, ಬೊಕ್ಕದ ಕೊರ್ಪಿನ ಇತ್ತಿನ ಕೊರ್ಪಿನ ವಿಷಯ, ಬೊಕ್ಕ ಡ್ರೆಸ್ದ ಒನಸುದ ಪೂರ ಅಲ್ಪ ನಿಗಂಡ ಪೂರ ಅವಲೇ ನಿಗಂಡ ಅವಲೇ ನಿಗಂಡ ನಿಶ್ಚಯನೆ ಐದು ಬೊಕ್ಕ ತಪ್ಪೇರಜ್ಜಿ ಬೊಕ್ಕ ಬದಲಾವಣೆ ಪೇರ್ಲಜ್ಜಿ ಆ ಎಂಚಿನ ಪಾತ್ರೆ ಇರ್ದುಂಡು ಅವೇ ನಿಗಂಟು ಐದಕ್ಕ ಬೋರ್ಡು ಅವು ಅಂಚಾವಡು ಇಂಚಾವಡು ಎಂಚಿನ ಕಾಲಡ್ ಈ ನಿಶ್ಚಯಾಪನ ಇಂಚವು ಕಾಂಡದ ಪೊರ್ತ ಮಧ್ಯಾಹ್ನದ ವನಸ್ತ ಪೊರ್ತುಗ ಉಂತುನ ಇಂಚವು ಅವು ಸಾಧಾರಣ ಹೆಚ್ಚಿನ ಮಧ್ಯಾಹ್ನದ ವನಸ್ತೆ ಪೊರ್ತಿಗೆ ಅನ್ನ ಕಾಂಡೆ ಪೋಂಡ ಈ ಪಾತ್ರೆ ಮಾತಾನಗ ಮಧ್ಯಾಹ್ನ ಆಪು ವನಸ್ತ ಏರ್ಪಾಡೆ ನಿಶ್ಚಯ ಮನ್ಪುನಿ ವನಸ ಆಪಿ ಬೊಕ್ಕಲಂಜಿ ಇತ್ತನು ಈ ಒಣಸು ಕೊರ್ಪಿನ ಕೆಲವು ತಾಕತ್ತು ಇಜ್ಜನ್ನಾಕಲು ಇತ್ತೀರು ಕೆಲವೊಂದು ಬಜಿ ಪಾಪದಾಕಲು ಅವನ ಖಾಲಿ ಕಾಪಿಡು ಮುಗಿತ್ತ ನಾನುಂಟು ಈ ನಿಶ್ಚಯ ಕಾಪಿ ಒಂಜಿ ತೆನಸು ಕೊರ್ದು ಆತೆಟ್ಟೆ ಮುಗಿತಿದ್ದು ನಾನು ನಿಶ್ಚಯ ಉಂಟು ಇಜ್ಜಿಂದ ಇಜ್ಜಿ ಒಣಸು ಬಹುಶಃ ಸಾಧಾರಣ ಇಂಚಪ್ಪಗೂ ಶುರುವಾಯ ನಾವು ದುಮ್ಮು ಮತ್ತೆ ಈ ಅಂತೆ ಈ ಕೂಲಿ ಕೆಲಸ ಬಂದ ಪೋಪಿನಕಲೆಗೆ ಒಣಸು ಕೊರ್ಪಿನಂಚಿತ್ತಿನ ಆತ ತಾಕತ್ತು ಇಜ್ಜಾಣ ತಾಕತ್ತಲ್ಲಿ ದುಮ್ಮುದ ಕಾಲಡ್ ಮಲ್ಲ ಮಟ್ಟಡ್ ನಿಶ್ಚಯ ಗಂಜಿ ಖರ್ಚು ಮನ್ಪುನ ಅಂಚಿತ್ತನ ಕ್ರಮ ಇಜ್ಜಾಣ ಇಂಜಿ ಸಾರಿ ಕಾಪಿಡ್ ಸುಧಾರ್ಥ ಮಲ್ತೊಂತೆ ಸುಧಾರ್ತದ ಬೊಕ್ಕ ದಾಯ ಪಂಡ ಅಲ್ಪ ಅವು ಆನೆ ನಿಶ್ಚಯ ಇರ್ ಪನ್ಲೆಕನೆ ಅವಂಜಿ ಪಾತೆರೆ ಕತೆನೆ ಮುಗಿಪುನ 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 ವಿಚಾರ ಮಿತ್ತದ ಬೊಕ್ಕ ಮಲ್ಲ ಲೇಸು ದಾಲ ಅಪ್ಪುಜಿ ಲೇಸು ಅತೆ ಅಂತು ಮಲ್ಲ ಲೇಸು ಇಜ್ಜಿ ಅಂಡ ಅವು ಬೊಕ್ಕ ಬೊಕ್ಕ ಕಾಲಕ್ರಮೇಣ ಬದಲಾವಣೆ ಆದ್ ಇತ್ತ ಮಲ್ಲ ವನಸ್ತ ರೀತಿ ಬತ್ತಿ ನಾವು ಎಂಗೇಜ್ಮೆಂಟ್ ಅಂದ್ ಮನ್ಪ ಎಂಗೇಜ್ಮೆಂಟ್ ಅಂತ ಒಂಜಿ ಮದುವೆದ ಲೆವೆಲ್ ಡೆ ಮದ್ಮೆದ ಲೆವೆಲ್ ಡೆ ನಡಪುಂಡು ಅಂಡ ದುಮ್ಮ ಅಂಚೆ ಇಜ್ಜಾಂಡ್ ಆ ಒಂಜಿ ಐಕೊಂಜಿ ಕ್ರಮ ಇತ್ತು ಆ ಕ್ರಮ ಅಂಚೆ ಪೂರ ಪಾತಿರ್ದು ಆ ಒಂದು ಆಯಿ ಬೊಕ್ಕ ಈ ಪೊನ್ನನ ತಮ್ಮನೆಲ್ಲ ಆನನ ತಮ್ಮನೆಲ್ಲ ತರೆಕ್ ಮುಂಡಾಸು ಕಟ್ಟದು ಉಂತಾವೇರು ಪೊನ್ನನ ತಮ್ಮಲೆಲ್ಲ ಆನನ ತಮ್ಮನೆಲ್ಲ ಅಲ್ಪ ಒಂಜಿ ಪಜೆ ಬಾಡುವೆ ಜಾಲಿ ತುಳಸಿ ಕಟ್ಟದ ಪಜೆ ಬಾಡುವೆ ಪಜೆ ಮಿತ್ತ ಮಗಳು ಉಂತಾವೆ ರಜ್ಜ ಉಂತದ ಅದು ಆ ಪಜೆಟ್ ಆ ಪಾತೆರ ಕತೆ ಆಪಿನ ದುಂಬುಲ ನಾಲ್ ಗುರ್ಕಾರನಗಳು ಅಲ್ಪ ಕುಲೇರನ ಪಜೆಟ್ ಕುಲೇರನ ಈ ಪಾತೆರ ಕತೆ ಆನಗ ಅದಕ್ಕೆ ಬಚ್ಚಿರ ಬಜ್ಜೆ ನಡು ಟುಪ್ಪುಂಡು ಅಂಚೆ ಬಾಕಿದಕಲು ಸುತ್ತ ಗುಲ್ದ ಅಲ್ಪ ಒಂದು ಚೌಕ ಕೊಲ್ಲು ಅನ್ಪಿರಿ ಚೌಕ ಕೊಲ್ಲು ಚೌಕ ಕೊಲ್ಲು ನೀನು ಚೌಕ ಕೊಲ್ದು ಇನ್ನು ಮಾತ್ರ ಈ ಪಾತೆರ ಕತೆ ಆ ಚೌಕ ನಡಪುಂಡು ಆಯ್ದು ಬೊಕ್ಕ ಪೂರ ಆಯ್ ಬೊಕ್ಕ ತಮ್ಮಲೆ ರಜ್ಜನ ಉಂತು ಉಂತುವೇರು ಉಂತು ದಾನ ಅಕ್ಕನ ಕೈಟ್ ರಡ್ಡು ಆ ಬಚ್ಚಿರ ಬಜ್ಜೆ ಕುಲ್ದೆಪ್ಪೇರು ಒಕ್ಕನ ಕೈಟ್ ಈ ಬಚ್ಚಿರ ಬಜ್ಜೆ ಕೊರ್ಪೇರು ಬಚ್ಚಿರ ಬಜ್ಜೆ ಕೊರ್ದು ಈ ಪೊನ್ನನ ತಮ್ಮಲೆ ಈ ಪೊನ್ನನ ಬರಿ ಬೊಕ್ಕ ಪೊನ್ನನ ಗೋತ್ರ ಅವೇನು ಪಂಡ್ ಬೊಕ್ಕ ಇಂಚಿನ ಅಕ್ಕನ ಮಗಲು ಪಂದು ಆ ಬಚ್ಚಿರ ಬಜ್ಜೆನು ಆನನ ತಮ್ಮನ ಕೈಟ್ ಕೊರ್ಪೇರು ಪಂಡ ನಿಕ್ಕನ ಈ ನಿಕ್ಕನ ಈ ಇಂಚಿನ ಬರಿ ತಾನಾಗ ಇಂಚಿನ ಬರಿತ ಪೊನ್ನಾನೆ ಕೊರ್ಪಿನಿ ಸೈ ಪಂಡದ ಆ ಬಚ್ಚಿರ ಪೊರನು ಬಚ್ಚಿರ ಬಜ್ಜೆ ಬಚ್ಚಿರ ಬಜ್ಜೆ ಪಗಪುನಿ ಅಂಚೆನೆ ಆನಲ ಅಂಚೆನೆ ಆನನ ಬರಿ ಪಂಡದು ಪೊನ್ನನ ಬರಿ ಪಂಡ ಕೇಂದು ಪೊನ್ ಆನಾಗ ಇಂಚಿನ ಪೊನ್ನನೆಂಗುಳು ಕಣಪಿನ ಸೈ ಬಂದು ಆನನ ತಮ್ಮಲೆ ಪೊನ್ನನ ತಮ್ಮಲೆ ಬಚ್ಚಿರ ಬಜ್ಜೆ ಕೊರ್ಪೇರು ಅಂಚೆ ಈ ರೀತಿ ಒಂಜಿ ಮೂಜಿ ಸರ್ತಿ ಅಕುಲು ಪಗಪೇರು ಅಂಚೆನೆ ಪಂಡದು ಐದು ಪಗತಿ ಬೊಕ್ಕ ಪಿರ ಕುಳ್ಳುವೇರಕು ಕುಲ್ದಾದ್ ಆ ಬಚ್ಚಿರ ಬಜ್ಜೆ ಹರಿವಣ್ಣದಿದ್ದು ಆ ಬಜ್ಜೆಯಿಂದ ದರ್ಪೇರಕುಲು ಅಲ್ಪನೆ ದರ್ತದ ಐನ್ ಪೂಲು ಮಾಡ್ತದೆ ಅಲ್ಪ ಇತ್ತಿನ ಮೂತ ಆ ಪಟ್ಟು ತಿನ್ಪೇರೆ ಆ ಬಚ್ಚಿರ ಬಜ್ಜೆ ಕಾಯಿ ತಿನ್ಪಿನಿ ಮನ್ಪೇರು ಕಾಯಿ ತಿನ್ಪಿನಿ ಕಾಯಿ ತಿನ್ಪಿನಿ ಅಂತ ಆ ಚೌಕೊಡು ಕುಲ್ದು ಕಾಯಿ ತಿಂದದ ಆಯ್ ಬೊಕ್ಕ ಬೊಕ್ಕ ಬಾಯ್ತದ ಪಾತ್ರೆ ನಿಶ್ಚಯದ ಕ್ರಮ ಕ್ರಮ ಮುಗಿಯುಂಡು ಮುಖ್ಯ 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 ಕ್ರಮ ಇಂಚ ಪಂಡ ಇಂಜಿ ಬಚ್ಚಿರ ಬಜ್ಜೆ ಒಂಜಿ ಭಾಷೆ ಕೊರ್ಪಿ ನಾವು ಭಾಷೆ ಈ ಭಾಷೆ ಕೊರ್ನಾಗ ಈ ಬಚ್ಚಿರ ಬಜ್ಜೆಗೆ ಸಾಕ್ಷಿ ಸಾಕ್ಷಿ ಬಚ್ಚಿರ ಬಜ್ಜೆ ಸಾಕ್ಷಿ ದೀದು ಅಲ್ಪ ಪಾತ್ರೆ ನಡಪವಣಿ ಅಲ್ಪ ಬಚ್ಚಿರ ಬಜ್ಜೆಯನ್ನು ಮೌಲ್ಯ ತೂಕ ತೂಕ ನಿಜವಾದ ತೂಕವನ್ನಾಗ ಬಚ್ಚಿರೆ ಲಕ್ಷ್ಮೀದೇವಿನ ಲಕ್ಷ್ಮೀದೇವಿ ಅವು ಬಚ್ಚಿರೆ ಬಜ್ಜಿ ಬಣ್ಣ ವಿಷ್ಣು ಈ ವಿಷ್ಣು ಲಕ್ಷ್ಮೀನ ಲಕ್ಷ್ಮೀನಾರಾಯಣನ ಸಾಕ್ಷಿ ದೀದು ಎಂಕುಲಿ ನಿಶ್ಚಯ ನಿಶ್ಚಯ ಮಲ್ತ ಅನ್ಪಿನಿಕ್ ಆ ಬಚ್ಚಿರ ಬಜ್ಜಿಯನ್ನು ದೀದು ಬೈಕ್ ಬಚ್ಚಿರ ಬಜ್ಜೆಗೆ ಮಹತ್ವ ಮಹತ್ವ ಉಂಟು. ಆ ಬಚ್ಚಿರ ಬಜ್ಜೆದ ಬಗ್ಗೆನೇ ಬೇತೆ ಬರುತ್ತೇನೆ. ಬಚ್ಚಿರ ಬಜ್ಜೆಗೆ ವಿಶೇಷದಾದ ನಿಶ್ಚಯ ಇಂಚ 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 ಈ ರೀತಿ ನಿಶ್ಚಯ ಅರ್ಧಕ್ಕ ಅವೇ ಚೆಂಬು ನೀರು ಕೊರ್ಪೇರು ಲಕ್ಕರೆ ಬಿನ್ನೇರು ಲಕ್ಕರೆ ಬಂದ್ಪೇರು ಮಾತ್ರ ಒಣಸಾಪು ಒಣಸಾಯ ನಡಿ ನಿಶ್ಚಯದ ಕ್ರಮ ಮುಗಿಯುಂಡು. ಒಣಸುದಾಗ ಕೋರಿಯಾಡ ಅಂತೀರಪ್ಪಗ ಒಣಸು ನಿಶ್ಚಯ ಕೋರಿಯಾಡ ಕೋರಿ ಕೋರಿ ಮೀನಿನ ಒಣಸು ಕೋರಿ ಮೀನಿಂದಾನೆ ಒಣಸು ಇತ್ತು ನಿಶ್ಚಯ ಕೋರಿ ಮೀನು. ಸರಿ ಸರಿ ಇತ್ತೆಲ್ಲ ಇತ್ತೆಲ್ಲ ನಮ್ಮತ್ತೆ ಇರುತ್ತೆ ಸುಮಾರು ಒಂಜಿ ಪರಕಾಲದ ಕಥೆಯನ್ನು ಪಂಡಾರು ಪಂಡ ಇತ್ತೆಲ್ಲ ಈ ನಿಶ್ಚಯ ಪನ್ಪುನ ನಡಪುನ ನಡಪುಂಡು ನಡಪುಂಡು ಇತ್ತಂಚೂರು ಬದಲಾವಣೆ ಆತು ಬದಲಾವಣೆ ಆತು ಎಂಜ ಮಣ್ಣಾಗ ಇತ್ತ ಬಚ್ಚಿರ ಪೂಲು ಪಗಪುನೇನು ನಿಕ್ಷಯದಾನಿ ಪಗಪುನ ಬದಲಿಗೆ ಆಕುಲು ಮದ್ಮೆದಾನಿ ಕಾಂಡೆ ಹಾಲ್ಡ್ ಪಗಪು ಓ ಮದ್ಮೆದ ಹಾಲ್ಡ್ ಅತೆ ಹಾಲ್ಡ್ ನಿಜವಾದ ಅವು ಸರಿ ಅತ್ತೆ ಅತೆ ನಿಜವಾದ ಅವು ತಪ್ಪವು ದಯವಣ್ಣ ನಮ್ಮ ನಿಕ್ಷಯಪುರ ನಿಗಣ್ಪುರ ಆದಾಪುಂಡು ಪೂರ ಕಾಕಜಿ ಪ್ರಿಂಟ್ ಮಲ್ಪ ಕಾಕಿ ಪಟ್ಟುವ ಇಂಚಿನ ಹಾಲ್ಡ್ ಮದ್ಮೆನ ಲೆಪ್ಪು ಮಾತೆರಿನ ಪೂರ ನಿಗಟ ಆಯ್ಬಕ್ಕ ಆ ಮದ್ಮೆದ ಹಾಲ್ಡ್ ಯಾನ್ ಇಂಚಿನ ಪೊನ್ನಾನು ಇಂಚಿನ ಆನ ಕನಪೆ ಪನ್ಪಿನಕ್ಕೆ ಅರ್ಥ ಇಜ್ಜಿ ನಿಜವಾದ ಅರ್ಥ ಇಜ್ಜಿ ಅವು ನಿಜವಾದ ನಿಕು ಒಣಸು ಕೊರ ಸಾಧ್ಯ ಇಜ್ಜಿಡ ಒಂಜಿ ಕಾಪಿ ಇಡ್ಲ ಅವು ಖಾಲಿ ಮಸ್ತ್ ಜನ ಸೇರ್ನ ಬರ್ಚಿ ಆನನಿಲ್ಲದ 5 ಜನ ಪೊನ್ನನ 5 ಜನ ಸೇರ್ದು 10 ಜನ ಒಂಜಿ ಕಾಪಿ ದೀದ್ದು ಪೊನ್ನನ ಇಲ್ಲಡೆ ಆ ಕಾಯಿ ಪುಲ್ ಪಗಪ್ಪನ ಎಡ್ಡೆ ಇಲ್ಲಡೆನೆ ಪೋದು ಕಾಯಿ ಪುಲ್ನು ಪಗತ್ತದು ನಿಶ್ಚಯ ದುಂಬದ ಲೆಕ್ಕನೆ ನಿಶ್ಚಯ ಮಂತ ಬರ್ಪನ ಎಡ್ಡೆ ಎಡ್ಡೆ ಬೊಕ್ಕ ಹಾಲ್ಡ್ ಪೋದು ಅಲ್ಪಕ ಆ ಗಡಿ ಬಿಟ್ಟು ಪೋದು ಆ ಹಾಲ್ಡ್ ದಿಬ್ಬನ ಬಂದಂಗ ಲೇಟ್ ಮಲ್ತೊಂದು ಬರ್ತದೆ ಈ ಕಾಯಿ ಪುಲ್ ಪಗಪ್ಪನ ಗಡಿ ಬಿಡಿಟ್ಟು ದಾರದ ಟೈಮ್ ಓಲೋಲ ಅದು ನಿಜವಾದ ಪೊರ್ತುಗಿತ್ತ ದಾರ ಹಾಪುಜಿ ಹಾಲ್ಡ್ ಹಾಪುಜಿ ಮಕ್ಕಳು ಗಡಿ ಬಿಟ್ಟು ಓಲೋಲ ಪೋಪು ಐಕಾವೇನ ಇಲ್ಲೇ ಮಟ್ಟ ಇಲ್ಲಡೆ ಮಲ್ತದ ಮುಗಿತ್ತಂದ ಪೊರ್ಲು ಇತ್ತೆ ಈ ನಿಶ್ಚಯದ ಪಗ ಈ ಸೂತಕದ ವಿಚಾರ ಮತ್ತೆ ಪಾತಿರ ನಿಕ್ಲೆಗ್ ಐತೆ ನಿಕ್ಲಂಜಿ ದಿನ ಮತ್ತ ನಿಘಂಟು ಮನ್ಪ ನಿಘಂಟು ಟೈಮ್ ಅಂದಿಟ್ಟು ಒಂಜಿ ಬರೀತಾರೆ ಸೂತಕದ ಪಗ ಮದಿಮೆ ಆವಲಿಯ ಅಂದು ಅಂದಂದು ಈ ಕೆಲವೆರಡು ಸಂದುಪ್ಪುಂಡು ಇತ್ತೆ ನಿಕ್ಷಯ ಆಪುಂಡು ನಿಕ್ಷಯ ಮದ್ಮೆಗೆ ದಿನ ಆಪುಂಡು ಆಯ್ತ ಇದೇಟು ಓಲನ ಆನನ ಇಲ್ಲಡ ಪೊಣ್ಣ ಇಲ್ಲ ಆಕನ ಸುಮ್ ಕುಟುಂಬದಕರು ಒಂಜಿ ಮರಣನ ಅಥವಾ ಪೆದ್ದುನ ಆಪುಂಡು ಪೆದ್ದುನ ಆಂಡ ಈ ಸೂತಕೊಂಡು ನಿಜ ಮದ್ಮೆ ಆರ ಬಲ್ಲಿ ಮದ್ಮೆ ಆವಡಿ ಓಲ ಎಡ್ಡೆ ಕೆಲಸ ಆರ ಬಲ್ಲಿ ಆ 14 ದಿನ ನಕುಲು ಬಿಡೋಡಲ್ಲ 14 ದಿನ ಬುಡ್ದು ಪೆದ್ದಿನಂಡ 14 ದಿನ ಬಿಡು ಮರಣಂಡ ಸಾಧಾರಣ 1 ವರ್ಷದ ಉಲಾಯಿ ಒಂದು ದುಮ್ಮುಕೊಂಡು ಪಿರಕು ಒಟ್ಟಿಗೆ 1 ವರ್ಷ ಕರಿವಿನ ಉಲಾಯಿ ಡಾಲೇಸ್ ನಡಬಹುದು 1 ವರ್ಷ ಕರಿಯರ ಬಲ್ಲಿ ನಿಶ್ಚಯ ಆಯ್ಬಕ್ಕ 1 ವರ್ಷದ ಉಲಾಯಿ ಆವಡು 1 ವರ್ಷದ ಉಲಾಯಿ ಆವಡು ಬೊಕ್ಕ ತತ್ತುಂಡ 1 ವರ್ಷ ಬೊಕ್ಕ 3 ವರ್ಷ ಬರೋಡು 3 ವರ್ಷ ಕಾಪೋಡು ಓಹೋ ಅಂಚೆ ಇತ್ತು 1 ವರ್ಷ ನಿಕ್ಲೆಗ್ ಮದ್ಮೆ ಆಯಿಜ್ಜಿದ ಬೊಕ್ಕ 3 ವರ್ಷ 3ನೇ ವರ್ಷ ಆವಡು ಅಂಚ ಅಂಚ ಕ್ರಮ ಇತ್ತು ಸೂತಕ ಅಂಚ ಸೂತಕಡು ಆರೆ ಬಲ್ಲಿ ಪನ್ಪಿನಾನೆ ಸರಿ ಇತ್ತೆ ಮದುವೆದ ವಿಚಾರಕ್ಕೆ ಬರ್ಕದಮ್ಮ ಹಿಡಿದೊಕ್ಕ ಮದಿ ಮದಿಮದನ ವಿಚಾರ ಇತ್ತೆ ನಿಶ್ಚಯ ಬೊಕ್ಕ ಮದಿಮದ ಮದಿಮೆ ಮದಿಮದ ಇತ್ತೆ ಉಲ್ಪಡ್ದು ಪಾತ್ರ ಸುರುವಣ ಪುನಿ ಮದುವೆ ಪಣ್ಣ ಸಾಧಾರಣ ಮದುವೆ ಪಣ್ಣಾಗ ದುಂಬು ಬಾರಿಂಜಿ ಒಂಜಾವ್ದೊಂಜಿ ಗೌಜಿದ ಕ್ರಮ ಇತ್ತು ಇತ್ತರ ಲೆಕ್ಕತ್ತು ದುಂಬು ಮದುವೆ ಪಣ್ಣ ಈ ನಿಶ್ಚಯ ಮತ್ತು ಆಯ್ ಬೊಕ್ಕನಾಕು ಸುರು ಮಲ್ಪೇರು ಮದುವೆದ ಮತ್ತು ಅಟ್ಟ ಸುರು ಮಲ್ಪೇರು ಬೊಕ್ಕ ದಿನ ಮುಟ್ಟ ಬಂದಾಗ ಅವೆ ಇಲ್ಲಾಡು ಬಂತ ದುಂಬು ದಿನ ಇಲ್ಲ ಜಾಡಿ ಮದುವೆ ಪಂಡ ದಿನ ಅಂತ ದುಂಬು ದುಂಬು ಮದುವೆ ಒಂಜೇ ದಿನ ಅಂತೀನಿ ಅಂಡ ನಮ್ಮ ಬೊಕ್ಕ ನೂಲ್ಬಾರು ದಿನಗಳೇ ಪನ್ಪೇರು 3 ದಿನ ಇತ್ತು 7 ದಿನ ಇತ್ತು ಮತ್ತೆ ಕ್ರಮ ಇತ್ತು ಅಂಡ ತುಳುವೇರು ನೆಟ್ಟು ಒಂಜೇ ದಿನ ಒಂಜಿ ದಿನ ಮದುವೆ ಒಂಜೆ ಮದ್ ದುಮ್ನಾನಿ ಮದ್ರೆಂಗಿ ಒಂಜೆ ಮದ್ರೆಂಗಿ ಅಂಚ ರಡ್ಡಿ ಇತ್ತು ರಡ್ಡಿ ಇತ್ತು ಅಂಚೆ ಈ ಮದುವೆದ ದುಂಬು ಒಂಜಿ ಸಾಧಾರಣ ಒಂಜಿ ವಾರಪ್ಪ ನೆನಪು ದೊಂಪವಾದಾಗ ಒಂದು ಸುರುವಾಪ ದೊಂಪ ಪಾಡ್ರೆ ದೊಂಪ ಪಾಡ್ರೆ ಜಾಲು ರಿಪೇರಿ ಮಲ್ಪೇರೆ ಜಾಲಿಗೆ ಅಂಬಿ ಅಡಿಪುನ ಮಣ್ಣು ಎತ್ತು ತಾರದ ಗಟ್ಟ ಸರಿ ಮಲ್ಪುನ ಐದಕ್ಕೆ ದೊಂಪ ಪಾಡು ದೊಂಪ ಬಣ್ಣ ಕೊಲ್ತ ಸಾಮಾನು ಮಾತ ಬೆದ್ದುರು ಗಿದ್ದರು ಮಡಾಲು ಮಡಾಲು ಬರ್ರಿ ಮಾತು ಊರ್ದಕ್ಕೂ ಸೇರ್ದು ಊರ್ದಕ್ಕೂ ಸೇರ್ದು ಬರ್ರೆ ಇತ್ತು ಅಂಚ ಮಡಾಲು ದೊಂಪ ಪಾಡ್ದು ದೊಂಪ ಪಾಡ್ನಿಕ್ಕದಲ್ಲ ಏಕ್ ಮೂರ್ತ ತುಪ್ಪನ ತಿನ್ನಕಿಂಜಾದಲ್ಲ ಶಾಸ್ತ್ರ ಅಂಚಿನ ಮೇದಾಲ ಉಂಡ ದೊಂಪಗು ಮೂರ್ತ ದೊಂಪ ಪಾಡ್ನ ಶಾಸ್ತ್ರ ಮಲ್ತೊಂದಿಜ್ಜ ದೊಂಪ ಮದಿಮೆ ದಾನಿ ಕಾಂಡೆ ಮತ್ತೆ ಇಂದು ಕಾಟು ಅಂತೀರ ಸೋರ್ನ ಸೋರ್ನ ಕಟ್ಟು ಕ್ರಮ ಇತ್ತು ಪನ್ನಗ ಅವ್ರು ಅಡ್ಡೆ ಕಬೆ ಕಟ್ಟದು ಬೆದುರ್ಗು ಆಯ್ಕೆ ಕುಕ್ಕುತಾಪು ಸುತ್ತದು ಆಯ್ತು ಮಿತ್ತೊಂಜಿ ಆಚಾರ್ಯ ಸೋರ್ನ ನಮ್ದು ಮಲ್ಪ ಒಂಜಿ ಸೋರ್ನದಲ್ಲ ಮಲ್ಪೋಯ್ ಇತ್ತವು ಆ ದೊಂಪಡ್ಲು ಇಜ್ಜವು ಇತ್ತ ನೇಮದ ಅಲ್ಪ ಉಂಡವು ನಮ್ಮ ನೇಮ ನಡಪುನ ಅಲ್ಪ ಅಲ್ಪ ಆಯ್ತ ಕುಂದಕ್ಕೆ ಕಟ್ಟುವಿರು ಒಂಜಿ ಮರತ್ತ ಸೋರ್ನ ಮಲ್ತ ಕಟ್ಟುವಿರು ಅವೇನು ದೊಂಪದ ಮಿತಿ ಕಟ್ಟರೆ ಉಂಟು ಕಟ್ಟುದಾಗ ಸರಿ ಗೊತ್ತಾಂಟು ಇತ್ತೆ ಮದಿಮೆದ ದುಮ್ಮನಾನಿ ದುಮ್ಮನಾನಿ ಮದರೆಂಗಿದ ಮದರೆಂಗಿ ಏಕದಾಲ ಇತ್ತನ ಕೆರೆ ಕೆರೆ ಮದಾಲ ಮದರೆಂಗಿದ ಕ್ರಮ ಪಣ್ಣಗ ನಿಜವಾದ ಅಂತ ಪ್ರಾಯದ ಕಡೆ ಕೇಂಡೆ ದುಂಬಾಕುಲ್ ಪನ್ಪಿನಿ ಮದರೆಂಗಿ ದೀಪಿನ ಕ್ರಮ ಇಜ್ಜಿ ತುಳುವೆರಡು ಇಜ್ಜಾಣು ಓಹೋ ದುಂಬ ಇಜ್ಜಾಣು ಇಜ್ಜಾಣು ತುಳುವೆರಡು ಇತ್ತಿನ ಇಂಚಿನ ಮಣ್ಣಾಗ ಆನಾನು ಪಾತ ಪೊನ್ನನು ಹಾಕಣಿಲ್ಲ ಕುಲ್ಲಾದು ಅಕನ ಕುಟುಂಬದಕುಲೆ ಬೇತೆ ಪಿದಾದಕುಲು ಬರ್ರೇಜಿ ಕುಟುಂಬದಕುಲೆ ಆಯ್ಕಲೆಗ್ ಪೇರು ಪೂಜೆನ ಕ್ರಮ ಇತ್ತು. ಪೇರು ಪೂಜಿದ ಮಂಜಲ್ ಮಾತ ಪೂಜಿದ ಮಂಜಲ್ ಇಡೀ ಮೈಕ್ ಪೇರು ಪೂಜಿನಿ ಮಂಜಲ್ ಪೂಜಿನಿ ಐದಕ್ಕಾಗಲಿ ಮೀಪವು ಅಂಚ. ಈ ಮದ್ರೆಂಗಿ ದೀಪಿನ ಬೊಕ್ಕ ಬತ್ತಿನ ಮನ್ ಪಿರಿಕಲೆ ಮದ್ರೆಂಗಿದ ಕ್ರಮ ಅವು ಬೊಕ್ಕ ಬತ್ತಿನ ಕ್ರಮ ಐದಕ್ಕ ಮದ್ರೆಂಗಿ ಶುರು ಆಯಿನಿ. ಸರಿ ಸರಿ. ಐದಕ್ಕೆ ಈ ಮದಿ ಮದ್ರೆಂಗಿ ದೀಪಿನ ತುಳಸಿ ಕಟ್ಟದಲ್ಪ ಪಜೆ ಪಾಡ್ದು ಕುಲ್ಲ ಬೊಕ್ಕ ಅಲ್ಲ ಮೈತಿ ಮದಿಮಲ್ನ ಮೈತಿದೆ ಅಲ್ಲೇ ಕೈಗೆ ದೀಪಿನಿ ಮದರಂಗಿ ದೀವೋಡು ಬೊಕ್ಕ ಆನಂದ ಆನಂದ ನನಿಕೆ ಆಯ್ ಮದರಂಗಿ ದೀವೋಡು ಬಾಕಿದಾಗ ದೀಪಿನ ಹತ್ತವು ಅಂಚ ಆ ರೀತಿ ನಡತೊಂದಿತ್ತು ಮದರಂಗಿದ ಕ್ರಮ ನಡತೊಂದಿತ್ತು. ಇತ್ತೆ ಮದರಂಗಿದ ಬಾರಿ ಮಲ್ಲಂಜಿ ಬೊಕ್ಕ ದುಂಬು ಮದರಂಗಿಗೆ ಕೋರಿಮಿಂದ ಅನಸಲ ಇಜ್ಜಾನೆ ಇಜ್ಜಿ ಇಜ್ಜಿ ಮದರಂಗಿ ತರಕಾರಿ ಇದಾವ ತರಕಾರಿ ಅವಲ ಮಲ್ಲ ಗಬ್ಬು ಗಮ್ಮತ್ತು ಅನಸತ್ತೆ ಆತ ಸೇರ್ದು ಮಲ್ಪನ ಕ್ರಮ ಅವು ಅಂಡೈತೆ ಒಟ್ರಾಸಿತ್ತೆ ಕ್ರಮ ಬದಲಾತನ. ಆಂಡಿತ ಮದಿಮೆದ ಮದಿಮೆದ ವಿಚಾರಕ್ಕೆ ಬರ್ಕ ಮದಿಮೆದ ಮದಿಮೆ ದಾನಿ ಇಂಜಿನ ಮಾತ ದಾದ ಮಾತ ಮದಿಮೆ ದಾನಿ ಬಂದಾಗ ಇತ್ತೆ ಪೊಣ್ಣು ದಿಬ್ಬನ ಪಿದಾಡು ದಿಬ್ಬನ ಪಿದಾಡ್ನ ಮದಿಮಾಲೇನೆ ಅಲ್ಪಂಜಿ ಮದ್ದು ಉಂಡು ಮೋಂದೇಲ್ ದೇಶ ಇತ್ತು. ಮೋಂದೇಲ್ ದೇಶ ದುಂಬು ಮೋಂದೇಲ್ ದೇಶ ಬಂದಿತ್ತು. ಈ ಮೋಂದೇಲ್ ದೇಶ ಎಂಚ ಬಂದಾಗ ಈ ಮದಿಮಾಲೆಗಳು ಇತ್ತು ನೋಡಿ ಒಕ್ಕವು ಕೈದಾಯಿನ ಒಂತಿನ ಬಹುಶಃ ಈ ಮಡ್ಡೇಲೆ ಬರ್ತದೆ ಮದಿಮಾಲ್ನ ಈ ಪುರ್ಬು ಪುರ್ಬುನ್ ಮಾತ ಈ ಬಾಲ್ಡ್ ಗೀಸ್ ಪೊರ್ಲು ಮಾಲ್ ಬೇರೆ ಇತ್ತು ಈ ಕುಜ್ಜಾಲದ ಮೋಣೆನ್ ಮಾತ ಪೊರ್ಲು ಮಲ್ತದೆ ಐದಕ್ಕೆ ಐಕೊಂಚ ರೂಪ ಕೊಡ್ದು ಐಕೊಂದು ದೇಶ ಬಾಡ್ನ ಆವೇನು ಆಪಣ್ಣ ನನ್ನ ಬೊಕ್ಕ ತುಳಸಿ ಕಟ್ಟದ ಕುಲ್ಲಾದು ಐಕ್ ಮಾತಿತ್ತು ನಾವು ದೇಶ ಪಾಡ್ಡ ಇರ್ತೀನಿ ದೇಶ ಪಾಡ್ದಾದು ಆ ಮೋಂದೇಲ್ ದೇಶದ ಲೆಕ್ಕದ ಗಂಜಿದ ಒನಸ ಇತ್ತು ಕಾಂಡದ ಬರ್ತದೆ ಆ ಮೋಂದೇಲ್ ದೇಶ ಅದು ಮಾತಾಡ ಗಂಜಿದ ಒನಸ ಅದು ಐದಕ್ಕೆ ಈ ಮದಿ ಮನೆ ಆಯ್ತು ಅವನು ಬನ್ನಿ ಆಯ್ತು ಅವನಾಗಲೇ ಸೀರೆ ಪಡ್ಡೆ ಸೀರೆ ದಾರ ಸೀರೆ ದಿಬ್ಬನದ ಸೀರೆ ತಾವನಿ ಪಕ್ಕ ಸೊಂಟೋ ಬಟ್ಟಿ ಪಕ್ಕ ಬೋರ್ಚಿನ ಬಂಗಾರ ದೀಪಿನಿ ಪೂರ ದೀದಾದ ಆಯ್ತು ಅವನ ಪೇರು ಪಕ್ಕ ಪೂ ಜಲ್ಲಿ ಪಾಡ್ನ ಪೂ ಪೂ ಸಿಂಗಾರ ಅವು ಪೂರ ಆಯ್ದಕ್ಕ ದಿಬ್ಬನ ಪಿದಾಡ್ನ. ಈ ಮದಿಮಾಲಿನ ಐತಾ ಮನ್ಪೊನೈಕ್ ಐಕದಲ್ಲ ಐತೆ ಪೊರ್ತು ತುಯರೆ ಅಂಚಿನ ಅಂಚಿನ ಹೌದಲ್ಲ ಐಕ್ ಮತ್ತೆ ಪೊರ್ತು ತುಪ್ಪಿಜೆ ಪಿದಾಡ್ನ ಪೊರ್ತು ತುಪ್ಪೇರು ಮದಿಮಾಲಿ ನೀರು ಐತ ಮನ್ಪೊಲಿಂದ ಮನ್ಪೊನೈಕದಲ್ಲ ಐಲ ಐಟ್ ಲೆಕ್ಕಂಡು ನಿಜ ಮೈತಿದೆಲ್ಲ ಬತ್ತ ಐತ ಮನ್ಪುನ ಕ್ರಮ ಮೈತಿಯಲ್ಲಿ ಬತ್ತದ ಐತ ಮನ್ಪುನ ಕ್ರಮ ಇತ್ತು ಕ್ರಮ ಇತ್ತು. ಐದಕ್ಕ ಅಲ್ನ ಮೈತಿದೆ ಅಲ್ನ ಕೈಟು ಬತ್ತೋಡು ಕೈಟು ಬತ್ತೋಡು ಕೈಟು ಬತ್ತನ ಕ್ರಮ ಇತ್ತು. ಮೈತಿದೆ ಕೈಟು ಬತ್ತದೆ ತುಳಸಿ ಐದಕ್ಕ ಪೂರ ಪಿದಾರ್ ಆಯ್ತ ಆಯ್ ಬೊಕ್ಕ ದೇವರನ್ನ ಪ್ರಾರ್ಥನೆ ಮಾಡ್ತಾರೆ ದಿಬ್ಬ ನಿಂಚ ಪಿದಾಡೋದ್ನಲ್ಲ ಮಧ್ಯ ಮಧ್ಯೆ ಕೆಲಸ ಮಾತ್ರ ಪೊರ್ಲುಡು ಅದು ಈ ಪೊರ್ಲು ನಿಂಚಿನ ಪೊರ್ಲುಡು ಇಲ್ಲಡೆ ಬರ್ತದೆ ಎತ್ತೋಡು ಎಂಬ ಕೆಲಸ ಬರುತ್ತೆ ದಳ ತೊಂದರೆ ಇದ್ದಂದು ಪೊರ್ಲುಡು ಆವಡು ಬಂದು ಪ್ರಾರ್ಥನೆ ಮಾಡ್ತದೆ ಐದಕ್ಕೆ ತುಳಸಿ ಕಟ್ಟದಲ್ಲಿ ಬರ್ಪೇರು. ತುಳಸಿ ಕಟ್ಟದಲ್ಪ ಬನ್ನ ಒಂಜಿ ಗಿಂಡೆಡು ಕಾರಿ ಒಂದು ಬೊಳ್ಳಿದ ಕಾರಂಗಿಲ ಮಾಡ್ತದೆ ಪೇರ್ಡು ಪಾಡ್ದಿ ಪೇರು ಪೇರ್ಡು ಪಾಡ್ದಿ ಇದು ಪೇರು ತುಳಸಿ ಕಟ್ಟೆ ತುಳಸಿ ಕಟ್ಟೆಡು ಐದಕ್ಕೆ ತುಳಸಿ ಕಟ್ಟೆ ಮದಿಮಾಲ ಪುಡ್ಡೆ ಆಡ್ದು ಸುತ್ತು ಬರ್ತದೆ ಅಲ್ಪ ಕುಲ್ದು ಅಲ್ನ ಮೈತಿದ್ಯಾ ಕೈಟು ಬತ್ತನಾಲು ಅಲ್ನ ಕಾರಂಗಿಲ ಪೇರು ತನ್ನ ಕಾರಿಗೆ ದಿವೋಡು ಮೈತಿದ್ದು ದಿಯರ ಮೈತಿದ್ದು ದಿಯರ ಪೇರು ದೀಪ ದೀದ ಐದು ಬಕ್ಕ ಅಲ್ತರ ದಿಬ್ಬನ ಪಿದಾಡು ಪಿದಾಡ್ನಾಗ ಅವೇ ಮೈತಿದ್ದೆ ಕೊಡೆ ಬಿಡು ಪಾತು ಪತ್ತೊಂದು ಅಪ್ಪಗ ಇತರ ಗಾಡಿ ನಡತಂಬ ಪೋಪಿನಿ ನಡತಂಬ ನಾವು ಒಂದು ದಿಬ್ಬನ ಪೋಪಿನ ಪೊರ್ಲ ಬೇತಿ ನಾವು ಅವ್ರ ವಾದ್ಯ ಬ್ಯಾಂಡಿ ಗರ್ನಾಲ್ ಗರ್ನಾಲ್ ದಕ್ಕೊಂದು ಮತ್ತೆ ಫೋನ್ ಬಾರಿ ಗಮ್ಮತ್ ಬೇಗ ಬಿದ್ದಾರೋಡು ಬೇಗ ತನ್ನ ರಾತ್ರಿ ದಿಬ್ಬನ ಪೋತಿನ ಅತ್ತೆ ಒಂದು ದೂರ ಅಂಡ ರಾತ್ರಿ ದಿಬ್ಬನ ಬೋದು ಒಂಜು ಕೊಡ್ಡು ಅಂಚಿನ ಪೋನಾಗ ಸಾದಿರಿ ರಾತ್ರಿ ತೂಟೆ ಬತ್ತಂಬ ಒಂತೆರಿಗೆ ತೂಟೆ ಬೀಜ ಒಂದು ಪೋನಾಗ ಅಲ್ಪ ಕಾಡಿಗೆ ಅವು ಆ ಕಾಡು ಪಿಲಿ ಮಗಳಿಗೆ ಪಿಲಿ ತಿಕ್ಕುದು ಪಿಲಿ ತಿಕ್ಕನಾಗ ಈ ತೂಟೆಗೆ ಅವು ಎದುರು ಪಾರ್ ಬರ್ಪು ಪಾರ್ ಬಣ್ಣ ಹಿಂದಿನ ಏರ ಎದುರು ತಿನ್ನು ಸುಯ್ಯಿ ಸೂದಾನ ಸಿಗ್ ಮಾತಿನ ಸಿಗ್ನಲ್ ಕೊರಿ ತೂಟೆನ ಮಾತ್ರ ರಾಸಿ ಪಾಡು ಡಕ್ಕಲಿ ಅಂತ ಅಂಚೆ ಮಕ್ಕಳು ತೂಟೆನ ಮಾತ್ರ ಒಂಜೇ ಕೂಡ ರಾಸಿ ಪಾಡಿರಿ ಮಕ್ಕಳು ಖಾಲಿ ಪೋಪರಿಗೆ ಖಾಲಿ ಪೋ ದಿಬ್ಬನ ಪೋಪುಂಡು ಕತ್ತಲೆಡಿ ದಿಬ್ಬನ ಬಂದು ಮಕ್ಕಳು ಮನದಾನಿ ಕಾಂಡ ದಿಬ್ಬನ ಅವೇ ಸಾದಿರಿ ಬಣ್ಣಾಗೆ ಅಲ್ಪ ಇತ್ತಿನ ಆತ ಜಾಗನೆ ಅವು ಇಡೀ ಮಣ್ಣು ಬರ ಲಕ್ಕದ ಬಾರ್ದು ಒಂದು ಗೊಬ್ಬದಿನ ತೋಟು ತೋಟು ಗೊಬ್ಬದು ಇಡೀ ಅದು ಅಂಚ ಅಂಚಿನ ಘಟನೆ ದುಮ್ಮು ನಡೆದನಿಗೆ ಪುನಃ ರಾತ್ರಿ ದಿಬ್ಬನ ಗೋಪಿನ ಐದಕ್ಕೆ ಕಾಂಡೆ ಬೋದಡೆ ಎತ್ತು ನಾವು ಪಕ್ಕ ಬೇಗ ಪಕ್ಕ ದಾರೆ ಮತ್ತೆ ಬೇಗ ಒಂದಿತ್ತೀನಿ ಅಂಚ ಈ ರೀತಿ ಒಂಜಿ ಸಾಧಾರಣ ದಿಬ್ಬನ ಪೋಪಿನ ದಿಬ್ಬನ ಪೋಪುನನೇ ಒಂಜಿ ಬಾರಿ ಮಲ್ಲ ಐಸರ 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 ಇತ್ತು. ಬೊಕ್ಕ ಕೆಲವು ಕಡೆ ಬೊಕ್ಕ ಬೊಕ್ಕ ಕೆಲವೊಂದು ತಾಲೀಮು ಮಾತ್ರ ಶುರು ದಿಬ್ಬನ ದಿಬ್ಬನ ತಾಲೀಮು ತಾಲೀಮು ಇತ್ತು. ಈ ತಾಲೀಮು ಶುರುವಾನಾಗ ಐಕೊಂಜಿ ಕಾರಣಾಗ ಒಂಜಿ ಹಿರಿಯಾರ್ ಪನ್ಪೇರು ಧೈರ್ಯ ಕಾಡ್ಡೆ ಪೋನಾಗ ಕಾಡ್ಡೆ ಪೋನಾಗ ಧೈರ್ಯ ಬೊಕ್ಕೊಂಜಿ ಇಂದು ಇತ್ತು ಒಂಜಿ ದಾಮನಾಗ ಒಂಜಿ ಇಲ್ಲಾಡ್ ಪೊಣ್ಣು ಇತ್ತಂದ ಆ ಪೊಣ್ಣನ ಎಂಕಲ ಇಲ್ಲಾಡೆ ಕೊರಡು ಪಂಡದ್ದು ಕಣ್ಣು ಬಾರ್ದು ಉಪ್ಪು ಕಣ್ಣು ಬಾರ್ದು ಉಪ್ಪು ಎಂಕಲೇ ಕೊರಡು ಆನ ಇಲ್ಲದ ಒತ್ತಾಯ ಒಂದು ಉಪ್ಪೇರು ಮುಕ್ಕುಲೇ ಕೊರ್ರೆ ಮನಸ್ಸು ಉಪ್ಪುಜಿ ಮನಸ್ಸು ಉಪ್ಪುಜಿ ಮುಕ್ಕುಲು ಕೊರ್ಪುಜಿ ಮುಕ್ಕು ಬೇತೆ ಕೊಡು ನಿಕಂಡು ಅಂತ ಉಪ್ಪೇರು. ಅಪ್ಪಗ ಸಾದಿಡು ಅಂತ ಅಡ್ಡ ಉಂತುದು ಈ ದಿಬ್ಬಣ ತಲೆ ಎತ್ತುದು ಈ ಪೊಣ್ಣನ್ನು ಒಯ್ತುಕೊನತ್ತಿನ ಕೆಲವು ಘಟನೆ ನಡತದೆ. ಅಂಚ ಐದು ಬೊಕ್ಕ ಮಕ್ಕಳು ಈ ದಿಬ್ಬನ ಒಂಜಿ ರಕ್ಷಣೆ ಓಡಾದೆ ಈ ಎದುರು ದಿಬ್ಬಣ ಪೋಣ ತಾಲಿಂಬು ಬೀಜ ಒಂದು ಪೋಪಿನ ಕತ್ತಿ ಬೀಜ ಒಂದು ಪೋಪಿನ ಅವೇನು ಈ ತಾಲಿಂಬು ಅಂಚ ಬತ್ತನ ಒಂಜಿ ಹಿರಿಯರ್ನ ಒಂಜಿ ಅನುಭವ ಅರ್ನ ಪಾತೆರ ಅಂಚ ಐದು ಬೊಕ್ಕ ಅವು ತಾಲಿಂಬು ಒಂಜಿ ಪೊರ್ಲುಗುಲಾಂಡಿ ಪೊರ್ಲುಗುಲ ಪೊರ್ಲುಗುಲ ಆ ರೀತಿ ಐದಕ್ಕೆ ಮಸ್ತ್ ಕಡೆ ದಿಬ್ಬಣ ಪೋಣ ಇಂಚ ಮುಟ್ಟ ಇತ್ತು ನಾವು ತಾಲಿಂಬು ದಿಬ್ಬನಡು ನಡತು ಪೋಪಿನ ಪೊರ್ತುಡು ಅವು ಇತ್ತು ದಿಬ್ಬಣ ನಡತೊಂದು ಪೋಪನ ದಿಬ್ಬನದ ಪೊರ್ತುಡು ಈ ತಾಲಿಂಬು ದಕ್ಕಲು ಎದುರು ಪೋರಿತ್ತು ಐದಕ್ಕ ಬಂದ ಗಾಡಿ ಮಾತು ಶುರುವಾಯಿ ಬೊಕ್ಕ ಆ ಕ್ರಮಕ್ಕೆ ಮತ್ತೊಂತು ಇತ್ತೆ ಗಾಡಿ ಡೇ ಬರ್ಪಿನಿ ಗಾಡಿ ಡೇ ಪೋಪಿನಿ ಇತ್ತ ಬಂದ ಕೆಲವು ಮದ್ಮೇದ ಮದ್ಮೇಲೆ ಗೊತ್ತಾಪುಜಿ ಮದ್ಮೇನ ಇಂಚಿನ ಗೊತ್ತಾಪುಜಿ ದುಂಬು ದಿಬ್ಬನ ಪೋನ ಪೊರ್ಲು ಗೊತ್ತಾವಂತು ದಿಬ್ಬನ ಪೋನ ಊರವ್ರ ಮೇಲೆ ಗೊತ್ತಾವಂತು ಮದುವೆ ಉಂಟು ದಬ್ಬೆ ಇತ್ತೆ ಮದುವೆ ಆಂಡ್ ಇತ್ತೆ ಒಂದು ದಿಬ್ಬನ ಮಾತ ಪೊತ್ತುದು ಪೋದು ಎತ್ತಿಯರು ಎತ್ತುದಾನಗ ಅಲ್ಪದಾದ ಬಂದಾಗ ಮಕ್ಕಳು ದಿಬ್ಬನ ಪೋಯಿಂದ್ರ ಮಕ್ಕಳು ಅಂತ ದೂರಡೆ ಉಂತೇರು ದಿಬ್ಬನಗಳು ದಿಬ್ಬನ ದೂರಡೆ ಉಂತೇರು ದೂರ ಉಂತೇರು ಅಕುಲು ಉಂತುದ ಸಿಗ್ನಲ್ ಕೊರಡ ಅಂದ ಬೊಕ್ಕ ಸಿಗ್ನಲ್ ಅತ್ತ ಅಲ್ಪ ಪೊಣ್ಣ ಆಣನ ಇಲ್ಲದಕ್ಕೆ ಬರಡು ಮಕ್ಕಳು ದೂರ ಉಂತೇರು ಆತದ ಆಣನ ಇಲ್ಲದಕ್ಕೆ ತೂಪೇರು ದಿಬ್ಬನ ಬತ್ತೇನೆ ಅಂತ. ಅಪ್ಪ ಅಲ್ತನ ಜನ ಬರ್ಪುಂಡು ಬತ್ತದು ಕಾತೊಂದು ಉಪ್ಪೇರು ಕಾತೊಂದು ಉಪ್ಪೇರು ಪನ್ನ ದಿಬ್ಬನ ಬರ್ಪಿನ ದೇಟು ಗೊತ್ತಮ್ಮ ಏಟು ಗರ್ನಾಲ್ಡ್ ಗೊತ್ತಾಪುಂಡು ದಿಬ್ಬನ ಓಡಿ ಎತ್ತದ ಗರ್ನಾಲ್ಡ್ ಗೊತ್ತಾಪುಂಡು ಅಂಚ ಬತ್ತದು ಒರಿ ಬರ್ಪೆ ಎದುಕೋನೆ ಆ ದಿಬ್ಬನ ಬಲೆ ಬನ್ಪೆ ಬಲೆ ಬಣ್ಣ ಮಕ್ಕಳು ಒಂತೆ ದುಂಬರ್ಪೇರು ಅಲ್ತದ್ದು ಒಂತೆ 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 ದುಂಬತ್ತನ ಮಕ್ಕಳು ಆನನ ಕಡೆ ತಕ್ಕಳು ಎದುಕೋನೆ ರೆಡಿ ಆಪೇರು ತಯಾರಾಪೇರು. ಅಂಚ ಹಾಕಲು ಒಂಜಿ ಐದು ಜನ ಐನ್ ಹರಿವನಡು ಪನ್ನೀರು ಬಕ್ಕ ಗಂಧದೆಣ್ಣೆ ಬಕ್ಕ ಬಳಂತೇರಿ ಹೂ ಕುಂಕುಮ ಮಾತ ಪತ್ತೊಂದು ಬೊಕ್ಕ ಕನ್ನಡಿ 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 ಅವೇ ಆ ಸೌಭಾಗ್ಯ ಒಂದು ಲಕ್ಷಣ ಎಂಚ ಉಂಡು ಆ ಮಾತೆಯನ್ನು ಪತ್ತದು ಮೊಕ್ಕಲು ಎಂಚ ಎದುರು ಬರ್ಪೇರು ಎದ್ಕೊಂಡರೆ ಆನನ ಬಾಲ್ದಾಕು ಅಪ್ಪಾಗ ಪೊಣ್ಣನ ಬಾಲ್ದಾಕುಲ ಇಂಚೇನರೆ ತಯಾರಾಪೇರು ಒಂಜಿ ಅರಿ ಅವೇ ಪನ್ನೀರು ಹೂ ಕುಂಕುಮ ಅರಿ ಪೂರ ಪತ್ತು ಅಕುಲ ಬರ್ಪೆ ಕನ್ನಡಿ ಪತ್ತೊಂದು ಅಕುಲ ಎದುರು ಬರ್ಪೇರು. ಅಂಚೆ ಬಣ್ಣ ಈ ಗುರ್ಕಾರಣ ಅಕುಲ ದೂರಡು ಉಂತಾವೆ ದೂರಡು ಸಾಲ್ಡು ಉಂತಾವೆ ಅಂಚ ಈ ಮದ್ಯಮಾನ್ಲಾಕನ ಒಟ್ಟಿಗೆ ಉಪ್ಪುಂಡು ಉಂಟು ಉಂತುದಾದನಾಗ ಈ ಆನನಿಲ್ಲದಕ್ಕಡ ಸುರುಟು ಪನ್ನೀರ್ ತಲಿಪಾರ ಗುರ್ಕಾರೆ ಪನ್ಪೇರು. ಅಂಚ ಆನನಿಲ್ಲದ ಮಕ್ಕಳು ಪನ್ನೀರ್ ತಲಿಪಾರೆ ಆನನಿಲ್ಲದಕ್ಕೆ ಪನ್ನಾಕಲು ಸ್ವಾಗತ ಸುರುಟು ಹಾಕಲು ಅಂಚ ಅಕುಲು ತಲುತಿ ಬಕ್ಕ ಪೊನ್ನನ್ನ ಬಲ್ದಾಕಲು ಅಂಚನೆ ಪನ್ನೀರ್ ತಲಿಪೇರು ಅಡ್ಡಕ್ಕ ಆಕಲಿಗೆ ಗಂದು ಮುಂಡು ಬೊಟ್ಟು ಪಾಡುವೇರು ಪೂ ಕೊರ್ಪೇರು ಪೂ ಕೊರ್ಪೇರು ಪಕ್ಕ ಲಾಸ್ಟ್ ಆಕೇರಿಗೆ ಅರಿ ಕೊರ್ಪೇರು ಅರಿ ಕೊರ್ದಾದ ಮಾತು ಹೇಳ್ಕೊಂಡು ಮಾತು ಮುಟ್ಟ ಬರ್ರೆ ಮಾತ ಮುಟ್ಟ ಬತ್ತಿ ಬಕ್ಕ ಈ ಅರಿನ ಹಾಕಲು ರಡ್ಡು ಬಾಲ್ದಾಕಲ ಸಭೆಗೆ ದಕ್ಕುವೇರು ದಕ್ಕದಾದ ಈ ಆಣನ ಪಲಿ ಹತ್ರ ತಂಗಡಿ ಅಲ್ಪ ಪೊಣ್ಣನ ಕೈಟು ಪತ್ತರು ಆಣನ ಪಲಿ ಇಜ್ಜಿನ ತಂಗಡಿ ಈ ಮದಿಮಾಲ್ ಪೊಣ್ಣನ ಕೈಟು ಪತ್ತು ಕೈಟು ಪತ್ತು ಕೈಟು ಪತ್ತೊಂದು ಬೊಕ್ಕ ದೊಂಪದಲ್ಲೇ ತೊಂಪಿ ದೊಂಪದಲ್ಲೇ ತಂಪೋದು ಬಿನ್ನೇರು ಮತ್ತು ದೊಂಪೊಡುಕೊಳ್ಳುವೇರು ಪೊಂಜೋಲು ಬೊಕ್ಕ ಮದಿಮ ಇಲ್ಲದ ಒಲೈಲೆ ತಂಪೇರು ಇಲ್ಲದ ಒಲೈ ಅಪ್ಪ ಇಲ್ಲಾಡು ಮದ್ಮೆ ಅಂತೀನಿ ಜಾಳ್ ಇಲ್ಲಾಡ ಉಲೈಲೆ ತಂಪೋದು ಇದಕ್ಕ ಬಚ್ಚ ಮಾತೇಳಿ ಬಾಜಲು ಕೊರ್ಪು ಬಾಜಲು ಅಪ್ಪ ಬೆಲ್ಲ ನೀರು ಬೆಲ್ಲ ನೀರು ಇತ್ತದ ಲೆಕ್ಕ ಸರ್ಬತ್ ಜ್ಯೂಸು ಅವು ಬಚ್ಚಿರಲ್ಲ ದಿಯರೆತ್ತನ ಅವು ಬಕ್ಕ ಬಚ್ಚಿರೆ ಈ ಬಾಜಲು ಕೊರ್ದಾಯ್ ಬಕ್ಕ ಬೆಲ್ಲ ನೀರು ಕೊರ್ದಾಯ್ ಬಕ್ಕ ಬಕ್ಕ ಬಚ್ಚಿರೆ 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 ಬಕ್ಕ ಬಚ್ಚಿರೆ ತಿಂದಾಯ್ ಬಕ್ಕ ಬಕ್ಕ ಮದ್ಮೆ ಕ್ರಮ ಅಲ್ಪ ಶುರು ಜಾಲ್ಡು ದೊಂಪ ಪಾಡ್ದು ಆ ದೊಂಪೊಡೆ ಒಂಜಿ ಜಾಲ್ಡು ನಾಲ್ ಬೆದುರ್ಕ ಉಂತದ್ದು ಅವೇ ಮಂಟಪ ಮಂಟಪ ಮಂತ ಉಪ್ಪೇರು IT ಮಡ್ಡೆಲೆ ಒಂಜಿ ಕುರ್ಸು ದೀದು ಆ ಕುರ್ಸು ಒಂಜಿ ಬೊಲ್ದು ಕುಂಟು ಪಾಡ್ದು ಬಕ್ಕ ತಿರ್ತಡು ಒಂಜಿ ಇಂದು ಪಾಡುವೆ ದಲ್ಯ ಪಾಡು ದಲ್ಯ ಕುಂಟುದನೆ ಕುಂಟುದನೆ ದೊಂಪ ಪಾಡುವೆ ಪನ್ನ ಮದಿಮಾಲ್ನ ಐತೆ ಮಿತ್ತಿರ ಮದಿಮಯ ಮದಿಮಾಲ್ ಅಂಚ ಬಾರ್ದು ಮಧ್ಯಮ ಮಡ್ಡೇಲಿ ಕಲಸ ಮಾತ್ರ ದೀಪ ಮಡ್ಡೇಲೇನೆ ಅಪ್ಪಾಗ ಮಡ್ಡೇಲಿ ಕಲಸ ಮಾತ್ರ ರೆಡಿ ಮಲ್ಪುವೆ ಪಕ್ಕ ಒಂಜಿ ಅರಿ ಅರಿ ದೀಪ ಬೊಕ್ಕೊಂಜಿ ಅರಿಯನ್ನು ಖಾಲಿ ದೀಪೆ ಪೂರ ಮಡ್ಡಿಯಲ್ಲಿ ರೆಡಿ ಮಾಡಿ ತಯಾರು ಮಾಡಿ ದೀಪೆ ಬೊಕ್ಕೊಂಜಿ ದೀಪ ಬತ್ತವನಿ ಐದಕ್ಕ ಮದಿಮಾಲೆ ಮದಿಮೆ ಐತ ಅಂಡ ಗುರ್ಕಾರಿ ಲೆಪ್ಪೆ ಮದುವೆ ಮದುವೆ ಆಯ್ತಾಳ ಆಯ್ತಾ ಆತ ದಾರಿಗೆ ಬರಡೆ ದಾರಿಗೆ ಬರಡೆ ಬರಡೆ ಅಂಚ ಮೂಲು ಈ ಆಣನ ಪೊನ್ನನ ಐತ ಮಲ್ತದ ಆಣನ ಆಣನ ನನಿಕೆ ಕೈಟ್ ಬಂದ ಬರ್ಪೆ ಪೊನ್ನನ ಪೊನ್ನನ ಮೈತಿದ್ದಿ ಕೈಟ್ ಬರ್ಪೆ ಬತ್ತದಾದಿ ಮಂಟಪ ಮೂಜಿ ಸುತ್ತು ಬರ್ಪೆ ಈ ಬೇತೇರು ಮತಪ್ಪು ರೇಟ್ ಐಟ್ ಪೊನ್ನನ ಪಾಲ್ದವೆ ಪೊನ್ನನ ಪಾಲ್ ಸಂಬಂಧಕುಲು ಆನನ ಪಾಲ್ದ ಆನನ ಸಂಬಂಧಕುಲು ಅಕನ ಬೆರಿಯ ಬರ್ಪೆ ಬತ್ತದಾಯಿ ಬೊಕ್ಕ ಅವೇ ಮಂಟಪಡು ಮೂಜಿ ಸುತ್ತು ಬರ್ತದೆ ಐದಕ್ಕ ಅಗ್ನಿ ಉಂತವೆ ಉಂತದಾದ ಈ ಮೂಜಿ ಸುತ್ತು ಬನ್ನಾಗ ಬೇತಿಂಜಿನ ಮತ್ತೆ ಕೈಟ್ ಪತ್ತೊಂದು ರೆಂಡು ನಾಲ್ ಪತ್ತೊಂದು ರೆಂಡು ಅಲ್ಪ ಪತ್ತೊಂದು ಇಜ್ಜಿ ಅಲ್ಪ ನಮ್ಮೇಟಿಂದ ಎಟ್ಟು ಪತ್ತೊಂದು ಇಜ್ಜಿ ಪತ್ತ ಇದಕ್ಕೊಂದು ಮಾತ್ರ ಅಲ್ಪ ದೀದುಪ್ಪು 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 ಕೆಲವೊಂದು ಎಟ್ಟು ಅವು ಪತ್ತೊಂಬರನ ಕ್ರಮಗಳು ಉಂಡವು ಕೆಲವೊಂದು ಜಾತಿ ಕಟ್ಟು ಕೆಲವು ಜಾತಿ ಜಾತಿ ಕಟ್ಟಡು ದೀಪ ಪತ್ತೊಂದು ದೀಪ ಪತ್ತೊಂಬ ಕನ್ನಡಿ ಪತ್ತೊಂಬ ಕನ್ನಡಿ ಪತ್ತೊಂಬ ಹರಿ ಪತ್ತೊಂಬರ್ಪಿನ ಮಾತ ಒಂದು ಮೂಲು ಬಣ್ಣ ಬಾಕಿ ರೆಡಿ ಮಾಡಿ ಮಂಡ್ಯ ದೀನೇಟ ಹತ್ರ ಅದು ಬರ್ಪಿ ಬರ್ತದ್ದು ಅಲ್ಪ ಉಂತದ ಅದು ಐದಕ್ಕ ಗುರ್ಕಾರೆ ಲೆತ್ತ ಪನೇರ ಗುರಿಕಾರೆ ಲೆತ್ತ ಪನಿಯರ ಲೆತ್ತ ಪನೇರ ಅಂಚ ಮೂರ್ತದ ಆನಂದ ಮೂರ್ತ ಅಂದ್ರೆ ಈ ಮಕ್ಕಳು ಮದುವೆ ಮದುಮೆಲೆಗೆ ದಾರಮೈತು ಕೊರ್ಪ ಒಂದು ದಾರಮೈತು ಕೊರ್ಪ ಅಂದ್ ದಾರಮೈತು ಕೊರ್ಪ ಅಂದ್ ಲೆತ್ತು ಕೊರ್ಪ ಅಂದ್ ಅಲ್ಪ ಅಲ್ಪ ಚೌಟೇರ ಸೀಮೆದ ಕುಲ್ಲ ಬಂಗೇರ ಸೀಮೆದ ಕುಲ್ಲ ಮತ್ ಬಿನ್ನೇರು ಕೇನುಡು ಅಂದ್ರೆ ಅಲ್ಲಿ ಜೋರ್ಡು ಎತ್ತು ಬಂದ್ವಿ ನಮ್ಮ ಅಪ್ಪ ಮೈಕಜ್ಜಿ ಇಡೀ ಸಭೆಗೆ ಕೇನ್ಲೆಕ್ಕ ಚೌಟೇರ ಸೀಮೆದ ಕುಲ್ಲ ಬಂಗೇರ ಸೀಮೆದಾಗ ಪೊನ್ನ ಆನು ಪೊನ್ನಾಗ ದಾರಮೈತು ಕೊರ್ಪ ಅಂದ್ ಅಲ್ಪ ಲೆತ್ತು ಬನ್ನಿರು ಅಂಚ ಸಭೆ ತಗುಲ ಈಗ ಆ ಒಂದು ಪನೋಡು ಸಭೆ ತಕ್ಕಲ ಪನಿಯರಂಡು ಅಂಚ ಈಗ ಆವು ಒಂದು ಸಭೆ ತಗ ಮಾತೆಲ್ಲ ಆವು ಪಂಪೆ ಆವು ಪಂಡಿ ಬಕ್ಕ ಆ ಮಡ್ಡಲ್ಲಿ ಕಲಸದ ನೀರು ಎತ್ತು ಕೊರ್ಪೆ ಗುರ್ಕಾರನ ಕೈಟ್ ಕೊರ್ಪೆ ಗುರ್ಕಾರೆ ಆ ಪೊಣ್ಣನ ತಮ್ಮಲೆಡ ಈ ಕಲಸ ನೀರು ಕೊರ್ದು ಅಲ್ಲಿ 10 ಜನ ಮುಟ್ಟಾಯ ಸಭೆ ಮುಟ್ಟಾಯರು ಸಭೆ ಮುಟ್ಟಾದಕ್ಕಂಥದ್ದು ಐದಕ್ಕ ಅಲ್ಪ ಯಾಣನ ಪೊನ್ ತಮ್ಮಲೆ ಪೊನ್ನನ ಸಮ್ಮಲೆ ಬೊಕ್ಕ ಪೊನ್ನನ ಅಪ್ಪೆ ಅಮ್ಮೆ ಆಣನ ಅಪ್ಪೆ ಅಮ್ಮೆ ಬೊಕ್ಕ ಮೆಗ್ದಿ ಬಲಿ ಬಲ ಎಲ್ಲು ಮಾತು ಬಾಗನ ಊಟ ಒಟ್ಟಿ ಸೇರ್ದು ಅಕ್ಕಡಿ ದಾರಮೇಪು ಪೊನ್ನ ಆಣ ಪೊನ್ನನ ಕೈಟ್ ಬಚ್ಚಿರ ಬಜ್ಜೆ ಇದು ಬೊಕ್ಕ ಬಂಗಾರ ಇತ್ತು ಬಂಗಾರದ ಇದು ಆ ಇಕ್ಕು ದಾರಮೇಪು ಅಕ್ಕಳು ತಮ್ಮಲೆನ ಕೆಲಸ ತಮ್ಮಲೆ ದಾರಮೇತು ಕೊರ್ಪೆ ತಮ್ಮಲೆ ದಾರಮೇತು ಕೊರ್ಪೆ ಅದೇ ನನ್ನ ನಾಣನ ಅಪ್ಪೆಮ್ಮೆ ಇತ್ತೇರ್ನಲ್ಲ ಅಲ್ಪ ತಮ್ಮಲೆಗೆ ಭಾರಿ ಮರ್ಯಾದೆ ಜಾಸ್ತಿ ತಮ್ಮಲೆಗೆ ಜವಾಬ್ದಾರಿ ಪೂರ ತಮ್ಮಲೆ ಅಲ್ಪ ದಾರಮೇತು ಕೊರ್ಪೆ ಬೊಕ್ಕ ಅಲ್ಪ ಇತ್ತೆ ದುಮ್ಮು ಮಾತಂದ್ರೆ ಇಜ್ಜಾನ್ ಮನ್ಪೇರು ಹಿರಿಯಾಕರು ನಾನು ಕೇಂಡ ಕೆನ್ನಾಗ ಈ ಪೂತಮಾಲೆ ಪಾಡಿನ ಕ್ರಮ ಇಜ್ಜಾನ್ರಿ ಪೂತಮಾಲೆ ಪಾಡಿನ ಕ್ರಮ ಬೊಕ್ಕ ಕರಿಯಮನಿ ಕಟ್ಟಿನ ಕ್ರಮ ಇಜ್ಜಾನ್ ಸಾಧಾರಣ ಎಲ್ಪೈನ್ ಪೋರ್ಸರ್ ದುಂಬುಗೆ ಕರಿಯಮನಿ ಕಟ್ಟಿನ ಕ್ರಮ ಇಜ್ಜಾನ್ ಇಜ್ಜಾನ್ ತುಳುವೆರಡ ಖಾಲಿ ನಮ್ಮ ಇನಿಕಲ ಕೇರಳದ ತುಪ್ಪ ಕಟ್ಟುಜೇರು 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 ಅಂಚ ಈ ನೆಟ್ಟು ಕರಿಯಮನಿ ಬೊಕ್ಕ ಬತ್ತಿನ ಮನ್ಪೇರು ಅವು ಅದು ಸಾಧ್ಯತೆ ಮೂಲು ದಾರೆ ಮಾತ್ರ ದಾರೆ ಮಾತ್ರ ಕೈ ಮುಟ್ಟುದು ಕೈ ದಾರೆ ಮೇಯ್ ಮುಟ್ಟುದು ಮೇಯ್ ದಾರೆ ಬಂಡದಿ ಅವು ನಮ್ಮ ಪಾಡ್ದಾನಲ್ಲ ಬರ್ಪು ಅಂಚ ಆ ದಾರೆ ದಾರೆನೇ ಮದುವೆ ಐದಕ್ಕೆ ಈ ವೈದಿಕ ಸಂಸ್ಕೃತಿ ಬತ್ತಿ ಬೊಕ್ಕ ಆ ಸಂಪ್ರದಾಯ ಬತ್ತಿ ಬೊಕ್ಕ ಅಕ್ಕನ ಕೆಲವು ರೀತಿ ರಿವಾಜಿ ತೂದು ಈ ಕರಿಯಮನಿ ಕಟ್ಟುನ ಬೊಕ್ಕ ಪೂತಮನೆ ಪಾಡುನ ಆ ಕ್ರಮ ಬತ್ತಿ ನೀನು ಪನ್ಪೇರಿಗೆಲ್ಲ ಅದು ಪೇರ ಸಾಧ್ಯತೆ ಉಂಟು ಅಂಚ ಬೊಕ್ಕ ಅವು ಮಾತೆಲ್ಲ ಅಪಗವ ಕರಿ ಸುರು ಬಣ್ಣಗೆ ನೂಲುಡು ಕರಿಯಮನಿ ಆ ಮಣ್ಣಿನ ಸುರಿದ್ದು ಅವೇನು ಪಾಡಂತೀನಿ ಇತ್ತರೆ ಬಂಗಾರದ ಕರಿಯಮನಿ ಅಲ್ಲ ನೂಲ್ಡು ಸುರಿತಾನೆ ಕರಿಯಮನಿ ಪಾಡೋ ಕರಿಯಮನಿ ಪಾಡಂತೀನಿ ಬೊಕ್ಕ. ಸರಿ ತಿಮ್ಮಪ್ಪಣ್ಣ ಇತ್ತ ನಮ್ಮ ಸುಮಾರು ಒಂಜಿ ಒಂಜಿ ಗಂಟೆ ಪಾತೇರಿ ನಮ್ಮ ಅಂದ್ ಯಾನಿತ್ತೆ ಈ ಪಾತೆರ ಕತೆಯನ್ನು ಇಡೇಗುತ್ತೆ ಉಂತ ಓಡಾಪುಂಡು ಮದುಮೆದ ವಿಚಾರ ಹಿಡಿದು ಮತ್ತೆ ಉಂತ ಓಡಾಪುಂಡು ನನ್ನ ಹಿಡಿದು ದುಂಬುದೇನು ಬೊಕ್ಕ ನನ್ನ ಬೊಕ್ಕದ ನಮ್ಮ ಎಗ್ಗಡೇನು ಪಾತೇರ್ಗ ಅವಂದೆ ಅಂದ ಬಾರಿ ಪೊರ್ಲುಡು ತುಳುವೆರ್ನ ರೀತಿ ರಿವಾಜಿಲು ಎಂಚ ಅಂದ್ ಈ ಒಂಜಿ ಎಂಕಲ್ನ ಪಾತೆರ ಕತೆಟ್ಟು ಅಂದು ಈ ಒಂಜಿ ರಡ್ಡನೇ ಎಗ್ಗೇಡು ತಿಮ್ಮಪ್ಪಣ್ಣೆ ಬಾರಿ ಪೊರ್ಲುಡೆ ನಮ್ಮ ಇನಿ ನಿಶ್ಚಯದ ವಿಚಾರ ಮದುವೆದ ವಿಚಾರ ಮತ್ತು ಪಾತೆರಿಯ ನಲ್ಲಾತ್ ತುಳುವೆರ್ನ ರೀತಿ ರಿವಾಜು ಸುಮಾರು ನಲ್ಲ ಪಾತೆರೆರು ಉಂಡು ಐನಿಂಕ್ಲು ಐಟ್ ದುಂಬದ ನನ್ನ ಬೊಕ್ಕದ ಎಗ್ಗಡೆಯನ್ನು ಪಾತೆರಲ್ಲ ಅಂಚಾದ ಇನ್ನಿತ್ತ ಈ ಪಾತೆರೆ ಕತೆ ನಾನು ಉಂತಾವೊಂದಲ್ಲೇ ತಿಮ್ಮಪ್ಪಣ್ಣ ಇರೆಗ್ ಮಾತೇರನ ಪರವಾದಲ್ಲ ಮೋಕೆಡು ಸೊಲ್ಮೆ ಸಂದಾವದಲ್ಲೇ ಮಾತ ವೀಕ್ಷಕ ಬಂದು ಸೊಲ್ಮೇಲು ಅಂಚೆನೆ ವಿ4ದ ಯಜಮಾನರಾಯನ ಲಕ್ಷ್ಮಣ ಕುಂದರ್ ಮೇರೆಗ್ಲ ಸೊಲ್ಮೇಲು ಅಂಚನೆ ಐತ ಪಿರಾವಡ್ ಬೆನ್ಪಿನ ಮಾತ ಸಹೋದ್ಯೋಗಿನಕಲೆಗ್ ಎನ್ನ ಸೊಲ್ಮೇಲು ಅಂಚನೆ ಎನ್ನ ನಿಡಿಲೆತ್ತದು ಎನ್ನ ಬೂಕುದ ಪರಿಚಯ ಮಲ್ತು ಕೊರ್ದು ಎನ್ನ ಪರಿಚಯ ಮಲ್ತಿನ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಇರೆಗ್ಲ ಎನ್ನ ಸೊಲ್ಮೇಲು ಮಾತೆರೆಗಳ ಸೊಲ್ಮೇಲು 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 ತಿಮ್ಮಪ್ಪಣ್ಣ ಅಂದ್ ಬಂದಲ್ಲ ಯಾರು ಈ ಒಂಜಿ ಪಾತೆರ ಕಥೆಯನ್ನು ಎಂಕಲ್ನ ತುಳು ತುಡಾರ್ ಈ ಒಂಜಿ ಪಾತೆರ ಕಥೆನ ಡಯಾನ ಸಮಾಪನ ಮಂತೊಂದಲ್ಲೇ ಮಾತೆರೆಗ್ಲ ಸೊಲ್ಮೇಲು.